ಶ್ರೀ ಗುರುಗಣಾಧಿಪತಯೇ ನಮಃ. ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಆ ಆ ಸುಂದರಾಂಗ ಸುಖಲಾಭಿತ ಶುಭಚರಣಾಯ ಅತಿಶೋಭಿತ ವ್ಯಾಯ ಸುವಂದನಾಬ್ಜಸಗ ಕೋಟಿ ಸದೃಶ ಕಿರಣ ಆಬ್ಜಸಗ ಕೋಟಿ ಸದೃಶ ಕಿರಣ ಆಬ್ಜಸಗ ಕೋಟಿ ಸದೃಶ ಕಿರಣ ಚಂದನಾಯ ಚರ್ಚಿತ ಸುಮಭೋಗ ಮಂದರಾಸಮಹಿಮಾಪುರಿ ಶುಭಕರ ಚಂದನಾಗ ಚರ್ಚಿತ ಸುಮನೋಹರ ಮಂದರಾಸಮಹಿಮಾಪುರಿ ಶುಭಕರ ವಾಹನ ಮದನ ಕುಸ್ತಿದ ಬಿಜ್ಜೆ ಕಲ್ಪಿರೆ ಪೋಯಿ ಬಿಜ್ಜೆ ಕಲ್ಪಿರೆ ಪೋಯಿ ಕುಸ್ತಿದ ಬಿಜ್ಜೆ ಕಲ್ಪಿರೆ ಪೋಯಿ ಬಿಜ್ಜೆ ಕಲ್ಪಿರೆ ಪೋಯಿ ಕಂಕೋದ ಬಿಜ್ಜೆ ಕಲ್ಪಿರೆ ಪೋಯಿ. ಪತ್ತೂರು ಗೆಲ್ತಿರ ಗುರುವಾರೇನ. ಪತ್ತೂರು ಗೆಲ್ತಿರ ಗುರುವಾರೇನ. ಪತ್ತೂರು ಗೆಲ್ತಿರ ಗುರುವಾರೇನ. ಸುತ್ತೋಡು ಎಲೆಜಿ ಆನಂಜಿ ಬಿಸೆಯೇ. ಸುತ್ತಡು ಎಲೆಜಿ ಆನಂಜಿ ಬಿಸೆಯೇ. ಒಂಜೋರು ಗೆಲ್ತದೆ ಪೂಜಾವು. ಪತ್ತೂರು ಗೆಲ್ತಿರ ಗುರುವಾರೇನ. ಸುತ್ತೋಡು ಎಲೆಜಿ ಆನಂಜಿ ಬಿಸೆಯೇ. ಸುತ್ತೋಡು ಎಲೆಜಿ ಆನಂಜಿ ಬಿಸೆಯೇ. ಒಂಜೋರು ಗೆಲ್ತಿರು ತೋಜಾವೋಡು. ಒಂಜೋರು ಗೆಲ್ತಿರು ತೋಜಾವೋಡು. ವಿಜಯ ಕಪಿಲೆ ಪೂಜೆ, ಅಂಕೋದ ಕುಸ್ತಿ ಕಪಿಲೆ ಪೂಜೆ. ವಿಜಯ ಕಪಿಲೆ ಪೂಜೆ, ಅಂಕೋದ ಕುಸ್ತಿ ಕಪಿಲೆ ಪೂಜೆ. ಅಂಕೋದ ಕುಸ್ತಿ ಕಪಿಲೆ ಪೂಜೆ. ಅಂಕೋದ ಕುಸ್ತಿ ಕಪಿಲೆ ಪೋಯಿ. ಗುರುಭ್ಯೋ ನಮಃ. ಗುರುಭ್ಯೋ ನಮಃ. ಅಂಚ ಉಂಡ. ನಂಗೆ ಕಲ್ ಕಲ್ಪೈನಾರ್ನ ಎನ್ಯೋಡು. ಹಾ ಹಾ. ಏರು. ಏರಿ. ಎರು ಎಂಕಪ್ಪಣ್ಣಿ. ಏರಿ. ಎರು ಎಂಕಪ್ಪಣ್ಣಿ. ಎರು ಎಂಕಪ್ಪಣ್ಣಿ. ಎಂಕಪ್ಪಣ್ಣಿ. ಅಂದಂದು. ಗರಡಿ ಶಾಲೆದ ಗುರುಕುಲು. ಹಾ. ನಮ್ಮ ಹಾ. ಅಂದ. ಅಂದು. ಎನ್ನಪ್ಪದರ ಎಂಚ? ಎಂಚ? ವಾಮನೆ. ವಾಮನಿ. ನಿನ್ನಪ್ಪದರ ಎಂಚ? ಮಾಬಲಿ. ಮಾಬಲೆ. ಅಂದಂದು. ನೆಕ್ಕು ತುಂಬು ಏತೋ ಶಿಷ್ಯರ್ನಕ್ಲು ಬತ್ತು ಬೋತೇರು. ನಮ್ಮ ಈ ಸರ್ತಿ ಗುರುಕುಲೇನ ರಡ್ಡೇ ರಡ್ಡು ಜನ ಚಟ್ಟದ ಶಿಷ್ಯನ. ಚಟ್ಟದ ಶಿಷ್ಯ. ಬೊಕ? ಪಟ್ಟದ ಶಿಷ್ಯ. ಹಾ, ಪೊಟ್ಟದ ಶಿಷ್ಯನ. ಹೇ. ಸುರ್ಮಲ್ತ ಹಂಚಿ ಇಂಚು ಅನ್ಪಾರೆ ಈ ಬಲ್ಲ ಸಮಸ್ಯೆ ಮಾರ ಪಟ್ಟದ ಶಿಷ್ಯ ಮಾರ ಎಂಚಿನ ನಂಜಿ ಕರ್ಮ ಇಪ್ಪ ಇಂದು ಪದೆಂಜಿದೊಟ್ಟಿಗೆ ಎಣ್ಮೇಲ್ನ ಖರ್ಚ ಅಲ್ಲೇಜಿ ಮಾರೆ ನಂಗೆ ಅಭ್ಯಾಸ ಹಾ ಏತೋ ಜನ ಶಿಷ್ಯರ್ನಾಕಲ್ ಬತ್ತದೇರು ಬತ್ತದೆ ಪ್ರತಿ ಒರಿಲ ಕಲ್ತದ ಪೋತೇರು ಪಾತೇರು ಗುರುಕುಲೆಗೆ ನಮ್ಮಡ ಬಾರಿ ಎಡ್ಡೆ ಅನ್ನ ದಯಬಾನೆ ದಯೆ ರಡು ಮೂಜಿ ವರ್ಷ ಹೊಡ್ತಿ ಮಾತೆರ್ಲ ಒಂದೊಂದು ವರ್ಷ ಕಲ್ತದ ಪೋತಿ ಅನ್ನ ನಮ್ಮ ರಡು ಮೂಜಿ ವರ್ಷ ಹೊಡ್ ಮೂಲೆ ಇಲ್ಲ ನಮ್ಮ ಸಮಾಜಕ್ಕೆ ತ ಗುರು ಬಂತು ಮಾರೆ ಯಾರು ಪನ್ಪೇರ ಅವು ನಂಗೆ ಗೊತ್ತು ಬೋಡು ನಮ್ಮ ಸಮ ಉಲ್ಲ ಅಂದು ಅಂದೆ ಹರೀಶ್ ನಮ್ಮ ಮಲ್ತನ ಸರಿ ಹಾಕುದು ಆರ್ ಬಂದ್ಬಿಡು ನಿಕ್ಲು ಸಮಾಚಾರ ನಿಕ್ಲು ಪೆದ್ದನಾಗ್ಲಿ ಅಂದು ಎಂಚಿನ ಪೆದ್ದನಾಗ್ಲಿ ಬುಕ್ಕ ನಮ್ಮ ಗೊತ್ತು ಜ ನಮ್ಮ ಪೆದ್ದನಾಗ್ಲಂಡ ನಮ್ಮ ಸರಿ ಇಟ್ಟು ದಿನಟ್ಟು ಮೂಜಿ ಬರ್ ತುಣುಪು ಜನ ಉಂಟು ಜನ ನಂಗೆ ಸರಿ. ನಮ್ಮ ಮೂಂಗ್ ಕೂಡ ಉಂಪಣ ಉಂಪಾನ ಬಾಯಿಡತ್ತ ಹೊರ್ಲುಡು ನಮ್ಮ ಜಪ್ಪು ಜನ ಜಪ್ಪು ಜನ ಹೊರ್ಲುಡು ಬೋಡನಗ ಮೀಪು ಜನ ಗುಡ್ಡೇರ್ ಜಪ್ಪು ಅಣ್ಣ ನಮ್ಮ ಪೆದ್ದನಾಗ್ಲ ಅಂಚ ಮತ ಮಲ್ಪುಯರ ಬೊಕ ಬೊಕ ನಮ್ಮ ಇಲ್ಲದೊಲೆ ಬತ್ತು ಜಪ್ಪು ಜನ ಮುರಾನಿ ಗುರುಕುಲ ಏನೇನ್ ಧರ್ಮ ಪೆಟ್ಟು ತಿನ್ಪಾದನ್ ಗೊತ್ತು ನಾ ಜನ ಹಾ. ಎಂಕ ಹೊರರು ಬೇಜಾರ್ಲ ದಾದ, ದಾದವ್, ದಾದವ್. ಏನಡಲೆತ್ತದ ಬಂಡೇರು ನಮಗ ನಿಕ್ಲು ರರ್ಜನ ನಿಕ್ಲು ಅಂತ ಸುಧಾರಡು ನನ್ನ ಯಾವೊಂದು ಸುಧಾರ್ ನಾವು ಹಾ. ನಿಕ್ಲು ಅಲ್ಲಿಡಿತ್ತಿನ ಸುಧಾರ ಆಪುಜಿ ಆಪುಜಿ, ಆಪುಜಿ. ಪೇಂಟೆದಂಚಿ ಪೋಲಿ ಅನ್ನ ಅನ್ನ ಪೇಂಟೆದಂಚಿ ಪೋಯ್ ಮಾರಿ ಈ ಪೇದ ಪೇಂಟೆಗೆ ಪೋಯನ ನೀ ಹಂಚಿದೆ ಯಾನ್ ಅಂಚಿದ ಪೇಂಟೆಗೆ ಪೋಯ್ ಹಾ. ಪೇಂಟೆದಲ್ ಪರ್ದು ಬಣ್ಣಗ ಪೆಟ್ಟು ಪೂರ್ಣತ ಮಾರೆ ಎಂಕ್ ಏರಿ ಹಾಕನೆಂಗ್ ಓ ದೇವರ ಧರ್ಮಗ ಹಾಕಿನ ಮಾರ್ರೆ. ಧರ್ಮಗ ಹಾಕಿನಿಂದ ಯಾನ್ ದಾಲ ತಪ್ಪು ಈ ತಪ್ಪು ಮಲ್ಪಯ ಮಾರ್ರೆ. ವಾಮನ ಯಾನೊಂಜಿ ದಾಲ ತತ್ತು ದೇರ್ದಲ ಪಾತೆರೇನು ಮಾರೆ ಚಪ್ಪ. ಎನ್ನ ಬಗ್ಗೆ ನಿಕ್ಲೆಗ್ ಗೊತ್ತು ಗೊತ್ತುಂಡತ್ತ ಐಕ್ಯತೆ ಎಂಗ್ಲಿ ಬೋಡಿಗೆ ಆಪುಜಿ. ಅಲ್ಪ ಪೇಂಟೆದಲ್ ಪರ್ದು ಬಣ್ಣಗ ನಿನ್ನ ಬಗ್ಗೆ ಎಟ್ಟೆ ಗೊತ್ತುಂಡ ಎಂಗ್ ಅವೇ ಬೋಡಿಗೆ ಆಪ್ನಲ್ಲ ಸರಿ ಪಾತೆರೋನ ದಾನ್ನ ಅಂದ್ ಮಾರೆ ಯಾನ ಪೇಂಟೆದಲ್ ಪರ್ದು ಬಣ್ಣ ಕತ್ತಲೆ ಕತ್ತಲೆ ಅನ್ ಮಾರೆ ಹಾ. ಎಂಕ್ ಪೋಡಿಗೆ ಲೆಕ್ಕ ಪೋಡಿಗೆ ಅನ್ನಂಡ ಪೋಡಿಗೆ ಒಂಚೂರು ಬೇಗಾರ್ಲೆ ನೈ ಮತ ನಡ್ಗದೆ ಒಂಚೂರು ಬೇಗಾರ್ಲೆ ಕುಂಟು ಮತ ಚಂಡಿ ಚಂಡಿ ಆಯ್ರೆ ಶುರು ಅಂದ್ ಬೇಗಾರ್ಸಿ ಅಂದ್ ಎಂಚಿನ ಅಂದ ಬನ್ನೋಡಿ ಆತ ಇದಕ್ಕೆ ಎಂಚಿನ ನಾನೇ ಆಪು ನಾವೇ ಅಂಚ ಮಾರೆ ನಾನು ಜಪ್ಪೊಡ್ಚ ಪುಲ್ಯ ಆಲ್ಪೊಡ್ಚ ಮಾಡ್ಬೇಕು ನಿದ್ರೆ ಆರೋಗ್ಯಕ್ಕೆ ಎಡ್ಡೆ ಗೊತ್ತುಂಡ ಒಂಜಿ ಬಾರಿ ತಿಲ್ಲ ಅಲ್ಪ ಬಾಕಿಲ್ ಬೊಟ್ಟೆ ಹಾ, ಬೊಟ್ಟು ಬೊಟ್ಟು ದನಕ್ಕೆ ಒಂಜಿ ಜನ ಬತ್ತೀರಿ ಸಾಪುರದಾರೆ ಹಾ. ಬತ್ತದ ಬಂದಿರ ಅಣ್ಣ ನಮಸ್ಕಾರ ಬಂದೆ ನಮಸ್ಕಾರ ಯಾನು ಎರಿಯಂಕಪ್ಪಣ್ಣನ ಶಿಷ್ಯನ ಎಡ್ಡೆ ಎಡ್ಡೆ ಅಂದು ದಾನೆ ವಿಷಯ ಕೆಂಡಿರಿ ದಾಲ ಜನ ಎಂಕು ಪೋಯರೆ ಪೋಡಿಗೆ ಅಪ್ಪನ ಕತ್ತಲೆ ಅಂಡಿ ಹಾ. ಯಾನಂಜಿ ಪುಲ್ಯ ಮುಟ್ಟ ಮುಲ್ಪ ಒಲ್ಪಲ ಜೆತ್ತ ನೋಡಣ್ಣ ಕೆಂಡಿ ಪುಲ್ಪ್ ಮಲ್ಪರ ದಾದ ಐಕಾರ ಬಂದಿರ ಅಂಚ ಮತ್ತ ಮುಲ್ಪ ಗುಡ್ತ ಜನ್ನಕ್ಲು ಮತ್ತೆ ಜಪ್ಪೆರ ಆಪುಜಿ ಇಲ್ಲ ಮತ್ತೆ ಪೊಂಜನಕ್ಲು ಉಳ್ಳೇರು ಹಾಂಡ ಆ ಒಪ್ಪದ ಆರ್ನ ಸಮಸ್ಯೆಗೆ ನಮ್ಮದೇ ಉಪದ್ರ ಸರಿ ಯಾರು ಪನ್ಪಿನಲ್ಲ ಸರಿಯೋ ಬತ್ತೆ ಮಾರೆ ಕುಡಂತ ತುಂಬೊನ್ನಗ ಕುಡೆಲ್ಲ ಪೋಡಿಗೆ ಪೋಡಿಗೆ ಅನ್ ಮಾರೆ ಕತ್ತಲತ್ತ ಕತ್ತಲತ್ತ ಅನ್ನ. ಕುಡೊಂಜಿಲ್ಲದ ಬಾಕಿಲ್ ಬೊಟ್ಟೆ ಹಾ. ಬಾಕಿಲ್ ಬೊಟ್ಟದ್ ಬಂಡ ಅಣ್ಣ ಯಾನ್ ಇಂಚೆಂಚ ಎರುವೆಂಕಪ್ಪಣ್ಣನ ಶಿಷ್ಯ ಹಾ, ಹಾ. ಯಾನಂಜಿ ಪುಲ್ಯ ಮುಟ್ಟ ಜೆತ್ರೋಡ್ ಅಣ್ಣ ಮುಲ್ಪ ಕೆಂಡೆ ಹಾ. ಮುಲ್ಪ ಮತ್ತೆ ಅಂಚ ಜಪೆರಾಪುಜಿ ಗುರ್ತದ್ದೆ ನಕ್ಲೆಗೆ ಹಾ. ಕೊಂಜ ನಕ್ಲು ಉಳ್ಳೇರು ಪಂಡೆ ಎಟ್ಟೆ ವಿಷಯ ಮತ್ತೆ? ಜಾಗೃತೆ ಬಿಡು ಅಂದೆ ಅನ್ನ. ಬುಕ್ಕಲ್ಲಂತ ತುಂಬುವಣ್ಣಗ ದಾಲ ಬಲ್ಲಿ ಮಾರೆ ಪೋಡಿಗೇಡಿ ಹಾ. ಬರೀ ಸಾದಿಲ್ಲ ತೋಜು ಜನ ಹಾ, ಕೊಂಜಿಲ್ಲದ ಬಾಕಿಲ್ಗೆ ದಡ ಬಡ ಪಟ್ಟಿಯ ಹಾ, ಹಾ. ಈ ನಮ್ನೆ ತೆರ್ ತೋರಾದೆ ಇಂತ ಮೀಸೆ ಬಿಟ್ಟು ನರ ಮನಿಪಿದಾಯಿ ಬತ್ತನೆ ಹಾ. ದಾದ ಯಾಕೆಂಡೆ ಹಾ. ದಾಲ ಜನ ಮುಲ್ಪ ಪೊಂಜನಕ್ಲು ಉಳ್ಳೇರ ಕೆಂಡೆ ಹಾ, ಹಾ. ದಾಯೆಂಬೆ ಕೆಂಡೆ ದಾಲ ಜನ ಕೊಂಚ ಪುಲ್ಯ ಮುಟ್ಟ ಜಪ್ಪೇರ ಪಂತನ ಒಂಜು ಗೊತ್ತುನ್ನು ಮರ ನಾಯಿಗೆ ಹಾಕ್ಲೇಕ ಹಾಕಿರ ಒಯ್ಕ್ ಹಾಕಿಲೇಕ ನಾಯಿಗೆ ಅವಲೊಂಚೂರು ಮಿಥ್ಯ ನೈಡ್ದು ಕಡೆಟ್ ಹಾಕಿಲೇಕ ಅವ್ರು ನಿಕ್ಕಾಕ್ಲೇಕ ಹಾಕು ಎಂಕಿ ಎಂಕ ಹಾಕ್ಲೇಕ ಮಾರ ಅಂಜನೆ ಹಾಕಿ ನಾವು ಎಂಕ್ ದಾಯ ಹಾಕಿರ್ದು ನನ್ನೆಲ್ಲ ಗೊತ್ತಾತು ದಾಯ ದಾಯ ಇದೇವಲ್ಲ ಓ ಈ ಪೋತನ ಇಲ್ಲು ಮಂತ ಪಾಪದಕಲ್ನ ಇಲ್ಲ ಅತ್ತಾವ್ ಬೊಕ ಮಲ್ಲ ಮಲ್ಲ ಅಣ್ಣನಕ್ಕಲ್ನ ಇಲ್ಲೋದು ಪೋಡು ಅಣ್ಣನಕ್ಲು ಈಗಿನ ನಿಕ್ಕೊಂಜಿ ಪುರೆಲ್ತು ಪುರೆಲ್ತು ಆಗೋಡು ಅಣ್ಣ ಸುಧಾರಣ ಮಲ್ಲಾಕ್ಲೆ ಆವಡ್ತ ಮಾರ ಹೆಚ್ಚು ಮಾರೆ ಅಣ್ಣನ ಪಾಪದಕ್ಲೆ ಅಂತ ಇಲ್ಲ ಹಾಕು ಜನ ಪಿರ ಅಣ್ಣನಕ್ಲು ಮೀನ್ಯಾಂಡ ಏನನ್ನ ಹಾಕುದು ಏರು. ಅತ್ತೆ ನಿನ್ನ ಏಲುನು ಬೇತೇನೆ ತಿಪ್ಪಿಡ್ ಬತ್ತೊಂಬೋದು ಅವತ್ತಿ ಅಣ್ಣನಕ್ಲು ಮೀನಿ ಹಾಕುದು ಏರು. ಹ್ಮ್. ತಜತ್ತದ ಓಮದ ಕುಂಡಗೆ ಪಾಡ್ರು ಖಂಡಿತ ಖಂಡಿತ ಅತ್ತೆ ನಿನ್ನ ಓಮದ ಕುಂಡು ಪಾಂಡಲ ನಿನ್ನ ಸರಿ ಪೊತ್ತಂದಿಯ ಪೊತ್ತಂದು ಪೊತ್ತಂದು. ನಾವು ಪಜ್ಜಿ ಮಾಸ ಪೊತ್ತಂದು. ಒಂಜಿ ದಿಂಡದಾನೆ ಅವತ್ತು ನನಗೆ ಈ ಕೇಂದಿನ ತಪ್ಪತೆ ಎಂಚಿನ ತಪ್ಪು ಅತ್ತೆ ಅವು ಏನು ಎಂಕಪ್ಪಣ್ಣನ ಶಿಷ್ಯವನ್ನೇ ಕಾಕಣ್ಣ ಎಂಕಪ್ಪಣ್ಣನ ಶಿಷ್ಯ ಬಂತಂದ ಒಂದ್ ಚೂರಲ್ಲ ಜಗಾಲ್ಡಲ್ಲ ಜಪ್ಪರ ಉಡ್ತೀವಿ ಈ ಕೇಂದ್ರ ನಿನ್ನ ನಾಲಗೆ ಸರಿ ಉಂಡ ನಿನ್ನ ತಾಯ ಮಾರೆ ಮೂಲು ಪೊഞ്ഞ ಸುರುತಾರ ಕೇಂದಿನ ಅಂದ್ ಆ. ಮೂಲು ಜಪ್ಪುನ ಬೊಡ್ಚಿ ಮೂಲು ಮಂತ ಪೊಣ್ಣು ಪೊഞ്ഞವನ್ನ ಉಪ್ಪೇರಿ ಸರಿಯಾತವು ನಮ್ಮ ಗುರ್ತಾರ್ಥ ಜಾಗೆಡ್ ಅಂತ ಒಟ್ಟಾರೆ ಪೋದು ಜಪ್ಪುನ ಕ್ರಮಲ ಇಜ್ಜಿ ನಿನ್ನ ಸಂಬಂಧ ದಾಖಲೆ ಇಲ್ಲ ಒತ್ತತ ಓಡಿಗೆ ನೀ ಪೋದು ಸುರುಕ್ಕೆ ಪೊഞ്ഞವನಕ್ಲು ಉಳ್ಳೇರ ಏನ್ ಮೂಲು ಜಪ್ಪೊಡಗ ಕುಡೋರ ಪೊಂಜನಕ್ಲು ಉಳ್ಳೇರು ಪೋಲ ಅನ್ಪುನ ಬೇಲೆ ದಾಯಂದು ಸುರು ಕೈನೇ ಕೇಂದಿ ಮಾರೆ ಆಯ್ತು ಬುಕ್ಕದ ಬೇಲೆ ನಾಕಲ್ ಮಲ್ತೇರೆ ದೀಪನಿಗೆ ಜಪ್ಪುಗು ಆ ತಾಕು ನಕಲಿ ಏನ್ ಹಾಕರ ಬೇರ್ನಿ ಮಾತ್ರ ನಾನಾ ಹಾಕೊಡತಿ ನಿಜ ಕೋಟೆ ಗುರುಕುಲ್ ಎತ್ತು ಬಂದಿರಿ ದನೆಗೆ ಎಂಕ ಬಾರಿ ನಿಕಲ್ದ ರಡ್ಡು ಜನ ಅಂತ ಭಾರಿ ಖುಷಿ ದನಿ ತಿಗಳೆ ಬೆನಿ ಮಿನಿ ಅಪ್ಪನಿಗೆ ಗುರುಮಠಟ್ಟು ನಮ್ಮ ರಡ್ಡು ಜನ ಲಕ್ಷಣಗೆ ನಮ್ಮ ಇಡೀ ಕಾರ್ದಿನಗನೆ ಪಿರಾವದ ಲಕ್ಷ್ಮಣ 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 ಅತ್ತ. ನಮ್ಮ ಈ ಗುರುಮಠಕ್ಕೂ ಕಾರ್ದಿನಗನೆ ಪಿರಾವದ ಗೋಡೆ ಜರಿದ್ರಿ. ಈ ಕಾರ್ ಕಂಡಾಟೆ ಮುಟ್ಟದಿ. ಹತ್ತು ಅಂಚತ್ತು ಜರಿದ್ರಿ ಅಣ್ಣ ನನ್ನ ಎಡ್ಡೆ ಎಡ್ಡೆ ಅವನ್ ಬೋಪುನು. ಲಕ್ಷ್ಮಣ. ಲಕ್ಷಣ ಅವು ಬಿಡು. ಇತ್ತ ದಾದಾತನ ಪಣ್ಣ ಗುರುಕುಲೆ ನಮ್ಮನಿ ಇನಿ ಬರ್ರ ಅಂತ. ಅಂದ ದಾನಿಗೆ. ದನ ಅಂದ್ರೆ ನಮ್ಮನಿ ಪರೀಕ್ಷೆ ಅನ್ಪರ ನಮ್ಮದೆಲ್ಲ ಬೋಡೆ ಪರೀಕ್ಷೆ ಪರೀಕ್ಷೆ. ಕುಸ್ತಿ. ನೆತ್ತಿರ್ ಪರೀಕ್ಷೆ ಮಿನಿ ಮಾಡ್ತೀರ ಮಾರೆ. ಎತ್ತಿರ್ ಪರೀಕ್ಷೆ ಅತ್ತಿಯ ನಿಕ್ಕ ಅವು ಒಂದೇ ಪರೀಕ್ಷೆನಾ? ಅದು ಎಣ್ಣೆಟಲ್ಲ ಒಂತೆ ನೆತ್ತಿರ್ಪು ಮಾರೆ. ನಿನ್ನೆಟೊಲ್ಲ ಗಂಗಾಸರ. ಎಣ್ಣೆಟ ಗಂಗಾಸರ ಇತ್ತಿನ ನಿಕ್ಕಲ ತಿಕ್ಕುನು ಅಂತೆ. ಯಾನ್ ಗಂಗಾಸರೋಡೆ ಅಂದ್ರಲ್ಲ ಈತುಲ್ಲ ಈ ಇಂಚಕ್ಕೆ ಎಂದೆ ಪೇಟದಿಂದ ಸಾಯ್ಪೋಯ್ ದಲ ಇನಿ ಬರ್ರ ಅಂತೀರಿ ಇನಿ ಅಡೆ ಪೋಡ್ ಗುರುಕುಲಿಡ್ದೊಂಜಿ ಚೂರ ಅಂಡಲ ನಮ್ಮ ಮಿತ್ತು ತೋಜ. ಮಿತ್ತು ಮಿತ್ತು. ಪಡ್ತು ಮಿತ್ತು ಅವ್ರು. ಏ ಪುಗಿಯಲ್ ಬರ್ತೇನೆ ಅಂತೀನಿ ಈ ಅಟ್ಟ ಹೋಗು. ಅದು ಮಿತ್ತು ಬೋಡು. ಅಂಚತ್ತು ನಮ್ಮ ಕಲ್ತನ ಸಾಧನೆಲು ಮಲ್ಲ ಮಲ್ಲ ಅಂದ ಅರೆಗ್ ತೋಜಾವ್. ತೋಜಾವ್. ಅಂಚ ಅಂದ್. ಇನಿ ಪರೀಕ್ಷೆ ಒಪ್ಪುಡು. ನಮ್ಮ ಕಲ್ತೆ ನಾವು. ಅಂದ. ನಮ್ಮ ಕಲ್ದಂದು ಏರಿಗ್ಲ ಗೊತ್ತು. ನಮ್ಮವರು ನಿಜ ಉರ್ದುದು ತೂಕ. ಎಂಜಿನೇನು ಉರ್ದು ಈ ಉರ್ದು ಕನ್ನಡದ ಎಂಕಿತ ಅವಳೇ ಪರೀಕ್ಷೆ. ಅಂದ, ಅಪಗ- ಎದುರುಡೆ ನೀಲ ಬರೋಡ. ಏನ ಬರ್ತೆ ಯಾರು ಒಟ್ಟಿ ಒಟ್ಟಿ. ಒಟ್ಟೊಟ್ಟಿಗೆ ಒಟ್ಟಿಗೆ ಪೋಯ್. ಪೋಯ್ಜಾನೆ ಮರೆ. ಅಬ್ಬ ನಮ್ಮ ಮಾತ ಹೌದು ಎಂಕಲೊಂಜಿ ಉಂಡು ಉಂಡು. ಪೂರ್ಣ ಅಂದಾಜು ಉಂಡು. ಊರು ನಂದ ಜಂಚಿನ ಮರೆ ಎಂಕಲ ಒಂಜಿ ಎಣ್ಣನೆ ಆಯ್ನೊಂಜಿ ಉಂಡು ಎಣ್ಣನು ಗುರುಕುಲ ಎತ್ತನ ಮಾತ್ರೆ ಬರ್ವೆ. ಅಂಚನೆ ಬರೆ. ಆನು ಮರೆ ಈ ಬನ್ನಲೆ ಕಣಿ ಓಣ ಗಾಡೆ ಮುಟ್ಟ ಒಟ್ಟಿಗೆ ಬೈ. ಒಟ್ಟು ಪೋಯ್. ಬುಕ್ಕೇನ್ ಕಿಜೆ ಉಂಟು. ಕೂರ್ಪಿದೆ ಉಂಟು. ಗುರುಕುಲ ಲೆಪ್ಪೇರ ತೂಕ ಲೆಪ್ಪೇರ ತೂಕ. ಎಂಕ್ ನಿಜವಾದ ಕೆಲವು ದಿಕ್ಕ ಬೋಡು ಮನಸ್ಸುಂಡು ಮಾರೆ. ಲೆಪ್ಪಂದೆ ಕೊಂಡು ಇಲ್ಲಿ ಆತ ಐಕ್ ಮಣಿ ಬಂದು ತುಳು. ಬೊಕ ಲೆತ್ತಿಕ ಬೋಪ. ಲೆತ್ತಿ ಖಾತೊಂದು ಪೇಪರ್ ಲೆಪ್ಪು. ಓ ಅಂಚ ಪೋಡು ಬೆಚ್ಚಿ ಬೆಟ್ಟಿಗೆ ಬೋಪುನ ಕುಂತು ತಡ ಮಸ್ತ್ ಬರು. ಬೊಕ ನಿನ್ನ ಕ್ರಮ ಇಂಚ ಒಂದೊಂದು ಅರೆ ಗೊತ್ತು ಜಟ. ಅಂಚ ತಡೆ ಈ ಗುರು ತಡ ಮಾಡ್ತದ ಬೋಡು ತಡ ಮಾಡ್ತದ ಬೋಡು ಒಳ್ಳೆ ಬಣ್ಣ ಬರ್ತಗೆ ಶುರು ಆತನ ಒಂಜಿ ಜನ ಬಾಕಿ ಆತು ತಡ ಮಾಡ್ತದೆ. ಮೂಜಿ ಬಾಕಿ ನಮ್ಮನ ದಾದ ಪರೀಕ್ಷೆ ಅವಳೆ ತೋಜಿ. ಹಾ, ವಾ, ವಾ. ಪೋಯ್. ವಿಜಯ ಕಲ್ತಿರ ಪೋಯಿ ಉಸ್ತಿದ ವಿಜಯ ಕಲ್ತಿರ ಪೋಯಿ ಉಸ್ತಿದ ವಿಜಯ ಕಲ್ತಿರ ಪೋಯಿ. ಇರುಮರುಮೋಡು ಅಂತದ ಬಿಪ್ಪಿನಿ ತಂತದು ಗುರುವಾಯಿ. ಆ ಆ ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ನಮಸ್ ನಮಸ್ಕಾರ. ಹೆಸರು ಬೋರ್ಡ್ಗೆ ಒಯ್ಪುಜಿ. ಆತ ಇಪ್ಪ ಇಪ್ಪ. ದುಂಬು ಸಜ್ಜಿಪ್ಪುನಗ ಒಯ್ತೊಂದಿತ್ತಂಡು ಇತ್ತೆಲ್ಲ ಆಚಾರ ಹೇಗೆ ಒಯ್ಪುಜಿ. ಒಯ್ ಒಯ್. ಅವು ಎಂಚ ಗೊತ್ತುಂಡು ಒಂಜಿ ವ್ಯವಸ್ಥೆನು ನಮ್ಮ ಒತ್ತು ನೋಡು. ಅಂದು. ಇಜ್ಜಿನ ನಮ್ಮ ಬದಲಾವಡು. ಅಂದು. ಯಾನಿ ತಲ್ಲು ಕುಲೊಂದು ಒತ್ತೇಂಡು ಒಂದು ಬದಲಾಪುಜಿ ಯಾನಿ ಇಂಚು ಬತ್ತುಂಡು. ಅಂದ ಅಂದ. ಬೊಕ ಜೀವನೋಡು ದುಂಬು ಬರೋಡು ಏರ್ಲಾ ಪನ್ಪುಜೇರು. ಅತ, ಆರು ಅತ. ಪಿಂಟ ಒಂದಲ್ಲ ಒಂಜಿ ದುಂಬು ಬಲ್ಲೆ ಬಂಡು ನಮ್ಮ ಭಾಗ್ಯ. ಮಾತಿರ್ಲ ಪಿರಾಪುರದೇ ಕಾಪು. ಅಂದಾನು. ಹ್ಮ್ ಹ್ಮ್. ಅತ ಗಾಡಿದಾರ ಬಂಟೇರು. ಹಾ ಪಿರಾವಡ್ದು ಬರ್ತಾನ ದುಂಪೋಲೆ ದುಂಪೋಲೆ ಎಂದು. ಹಾ ಎದುರ್ದು ಬರ್ತಾನ ಅಂತಾರೆ ಪಿರಾಪೋಲಿ ಪಿರಾಪೋಲಿ ರಡ್ಡುಲ ಪನ್ಪಿನಾರೋರಿ. ಹಾ ಹಾ. ಜನ ಏರು ಗೊತ್ತಾಂಡ? ಏರು. ಎರ್ಮಾಲುಡು ಎರು ವೆಂಕಪ್ಪಣ್ಣೆ. ಹ ಹ. ಎರು ಎರು. ಓ ರಾಮ, ನೀರೇ ಈ ಪ್ರಶ್ನೆಗೆ ಎಣ್ಣೆ ಮಾರ್ಯಾರೆ. ನಮ್ಮ ಬಾರಿ ಪುದರ್ ಪೋದಾತನ್ ಪೋದು ಪೋದು ನನ್ನ ಜೀವ ಮಾತ್ರ ಬಾರ ಬಾಕಿ ಪುದರ್ ಪೋದಾತನ್. ಕುಸ್ತಿ ಪಟು ಒಂಜಿ ಇತ್ತೆದತ್ತು ಇತ್ತೆನ ಮಟ್ಟ ಕೈಟ್ ಕಾಸಲೆಜ್ಜಿ ಮೇಯ್ಟು ಮಾಸಲೆಜ್ಜಿ ಒಂಜಿ 10 ವರ್ಷ ಎಂಚ ಇತ್ತೆ ಅಪಾಗ ನಮ್ಮ ಬಣ್ಣಗ ಡಗ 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 ನಡ್ಗೊಂದಿತ್ತೆ, ಡಗ ಡಗನ ಗಡ ಗಡನ ಒಟ್ಟು ನಡ್ಗೊಂದಿತ್ತೆ. ಪಂಡ ಆತಮಲ್ಲ ಕುಸ್ತಿ ಪಟು ಒಂಜಿ ಬರ್ತೋಡು ನಮ್ಮ ಉಡುಪಿದ ಅರಸುಳು ಸತ್ಯರಾಜರು ಒಂಜಿ ಬಾರಿ ಮಲ್ಲ ಕುಸ್ತಿದ ಇಂದು ಸ್ಪರ್ಧೆ ಮಲ್ತಿತ್ತೇರು. ಮಾತಿರ್ಲ ಸೋತು ಸೋತುದು ತಂಜಾವೂರುದ ತಂಬಿ ಮನ್ಪಿನೇ ಒರಿ ಬೊಬ್ಬೆ ಬತ್ತೆರ ಸುರುಮಲ್ತೆ ಏರುಳ್ಳರು ಏರುಳ್ಳರು. ನಮ್ಮ ಒಡಿಪು ಇಂಚಿ ಕಟಪಾಡ್ದಾಗ ಪೂರ ತರೆ ತಗ್ಗದು ಆಯನ್ ಏರುಗಳ ಗೆಂದ್ಯರ ಆಪುಜಿಂದ ಮಂಡೆ ಬೆಚ್ಚ ಒಡಿಪುನಾಗ ತಬುಕ್ಕಲಾಗಿ ಏರು ಈ ಎಂಕಪ್ಪೆ ಆಗ ಕುಸ್ತಿಗೆ ಕುಸ್ತಿ ಕುಸ್ತಿ ದೇವೇರ್ನ ಜೇರ್ಡಲ ಪನೊಚ್ಚಿ ಲಾಗಿದಿನ ತೇರ ನೂಕುದೇ ವಾಡ್ದಿನಿ ಬಕ ಮರಿಯತ್ತೆ ಪ್ರಶ್ನೆ ಪೋಯಿನಿ ಎರು ತಾಡ್ಲೆಕ ಬಂಜಿಗೆ ತಾಡ್ನಿ ಆಯಾಗ ದುಂಬೆ ದಾದನ ಎಣ್ಣೆಯೊಂದಿತ್ತೆ ತೋಜುಂಡು ಬಾಯಿಟ ಕಕ್ಕಿ ಒಂಜೇ ಪೆಟ್ಟಿಗೆ ಮಗಿರ್ನೆ ಆಟೆಗೆ ಆಡೆತ್ತನೆ ನೆನ್ನ ಕೈತು ಕೊರಿಯರು ಗೆಂದ್ಯರು ಎಂಕ ಪಣ್ಣಿ ಅಲ್ಪಡ್ದುಕ್ಕ ಎರು ಎಂಕಪ್ಪೆ ಎಂದು ಪುದರ್ವತ್ತಿ ಅಂಚ ಐದುಕ್ಕ ಎಂಕ ಅರಸುಲು ಸತ್ಯರಾಜರು ಬಂಡೇರು ನಮ್ಮ ತಮ್ಮುಳಂತೆ ಸೇನೆ ಉಂಡು ಇಕ್ಕ ಮಾತವಂತೆ ಕುಸ್ತಿಗೆ ಬೋಡೈನ ಜನಕುಲೇನು ತಯಾರು ಮಲ್ತು ಕೊರೋಡು ಎಂಕಪ್ಪನ ಆ ಬಂಡು ಒಂಜಿ ಗರಡಿನ ನಿರ್ಮಾಣ ಮಲ್ತು ಕೊರಿಯರು. ನಮ್ಮ ನಮ್ಮಟ ಕಂದಿತ್ತಂಡು ಕುಸ್ತಿದ ಕಲೆ ಇತ್ತಂಡು ಒಂತೆ ಮಂಡೆ ಖರ್ಚಿತ್ತು ಐಟ್ಟು ನಮ್ಮ ಒರಿತೀನಿ ಸತ್ಯ ಪನ್ಪುಣ ಒಂಜಿ 22 ವರ್ಷೋಡು ಈ ಮರ್ಲೇರ್ನ ನಡುಟು ನಮ್ಮ ಮಂಡೆ ಖರ್ಚಿಟೇ ಒರಿತೀನಿ ಇಜ್ಜಿನ ತರೆತ್ತು ಹೋಯ್ತದೆ ಏರು ಒಂಜಿ ರಡ್ಡ ಒಂಜಿ ಏಳೆನ್ಮೂಲ್ಲ ಆಯ್ತಾ ನಡುಟು ಯಾನು ಉಳ್ಳೆತ್ತ ಕೊಂಚ ಖುಷಿ ಎನ್ಮಗು ಎನ್ಮರೆಕ್ಕಂದು ಮುಳ್ಳು ಪತ್ತರೆ ಮುಟ್ಟ ನೆರಡ್ಡೇನೆ ಒತ್ತೊಣ್ಣೆ ಮಗಿ ಪೋಯ್ ಆಡ ಮಲ್ಲೆತ್ತು ಏತು ಕೊಡ್ತುಗಲ್ಲ ಸುರುವಾಂಡತ್ತ ನಂಕ್ ಏತು ಕೊಡ್ತು ಸುರುವಾಂಡು ಮನ್ಪಿನವು ಮುಖ್ಯತ್ತು ಅವಳ ಮುಖ್ಯತ್ತು ನಮನ್ನು ತೂಪಿನ ಏತು ಜನ ದೇವೇರ್ಲೆಕೊಂದು ಅಭಿಮಾನಿ ಉಳ್ಳೇರು ಮನ್ಪಿನವು ಮುಖ್ಯ. ಕೆಲದಿಕ್ಕಟ ದಾಲೆಜ್ಜಿ ಬೊಕ್ಕ ಪೂರ ಮುಗಿದ ನಂಗೆ ಬೊಲ್ಲೋಗಿ ಹೋಗುನು ದೇವಂಡ ಇಲ್ಲ ಕುತ್ತಾకుಳಂತೂ ಓಲಿ ಅತ್ತ ಆ ವ್ಯವಸ್ಥೆ ಇತ್ತದಲ್ಲ ಈತ ಜನ ಕೊಲ್ಲುದೇರಂದ ಇಂದು ನಮ್ಮ ವತ್ತು ಇಂದು ಆಯನ ದೈವದನೇ ಕಾರ್ಬಾರ್ ಐಟಂಜಿ ಖುಷಿ ಉಂಡು ಪಂಡ ಒಂಜಿ ಎಲ್ಲಿಯ ಬೇಜಾರ್ಲುಂಡಿ ಈತ ಮಾತ ಪಾತೆರ್ಪೆ ಈತ ಮಾತ ಜನಕ್ಕುಳು ಉಳ್ಳೇರು ಅಂಡ ಎನ್ನ ಗರಡಿ ಒಂಜಿ ರಡ್ಡು ಮಂಡೆ ಸಮಯ ಜನಕ್ಕಳು ಉಳ್ಳೇರತ್ತಂದೇ ಬೇಜಾರು. ಅಕ್ಲೇನ್ ಸೇರ ಒಂದೇ ಉಪಯಜ್ಜಿ ನಮ್ಮ ಒರೋನಿ ಬಣ್ಣಗ ಒರಿಯನ್ ತುಯಿ ತುಯಿ ಗುಡ್ಲೆ ಪನ್ನೇರಾಪುಂಡ ಆಗ ವಿದ್ಯೆ ಪತ್ತುಂಡ ಇಜ್ಜಾಂದ್ ಈತ ಈರ್ಲ ಈತ ಮಲ್ಲ ಭಾಗವತರಾದ ಇನಿ ಜನಕ್ಕುಳ ನಡುಟು ಬಾರಿ ಪುಗರ್ತೇನೆ ಪಡಿತಾರೆ ಸುರುಕು ಈರನ್ ತೂಣಗ ಇರ್ಲ ಹಂತುವೇರ ಮಿರ್ಲ ಈತ ಮಲ್ಲ ಪೊರ್ಲುದ ಭಾಗವತಿಗೆ ಮಲ್ಪುವೇರ ಅಂದ ಅಪಗ ಐತ ನಡುಟ್ಟು ಒರಿ ಮಾಧ್ಯಮ ಅಂದ್ ಬೋಡು ಹಿರೇ ಕಲ್ಪೈನ ಗುರುಕುಲು ಮಾಧ್ಯಮ ದೇವೇರ್ನ ಅನುಗ್ರಹ ಗುರುಕುಲ್ನ ಮಾಧ್ಯಮ ಇನೀರು ಕುಲ್ದ ಅಂಚೆ ನಂಕ್ಲ ನಾಲ್ ಜೋಕುಲ್ ತಿಕ್ಕನೇನು ತಯಾರು ಮಲ್ಪುನು ತಯಾರು ಆಯರ್ದ ಪೋಪೆರು ಇಜ್ಜಿಂದಂಡ ಒಂತೆ ದಿನ ಮುಳು ಗಣ್ಯೋನ ಸಾಲ ಮಲ್ತದ ದಿನಾಂಡಲ ನೂಕುವಿರತ್ತ ಅಂಚೆ ಒಂಜಿ ಸಮಾಧಾನ ಬರೋಡಿತ್ತಂಡಿ ಬಹುಶಃ ಇಂದು ಅಕ್ಲೇನು ಬಲೆ ಮುಕ್ಲೇನು ಬಲೆ ಎಂದು ಬಂದದ್ದು ಪಂಡಿನಕ್ಲೆ ಬೈಜಾರ. ನಾನು ಕೊಡ್తున్నాಡು ಹಿರೇಗ ಆಪೆದ ಬಿಡುತ್ತೆ ಜಾಗ ಯಾವು ನಾನು ಅಂಚೆ ನಿಲ್ತೀನಿ ಈ ನಿಲ್ಪೋದ ನಿಂಕೆ ಅವನು ನಿಕ್ಕಂದ ವಿಷಯ ಯಾವತ್ತೆ ಇತ್ತೆ ಅವು ಗುರುಪೀಠ ಏತು ಲೈಟ್ ಕುಳ್ಳುನ ಮರ್ಯಾದೆ ಕುಳ್ಳುಣ ಐಕತ್ತೆ ಐಕ್ ಇಜ್ಜಿಂದ ಐಕ್ ಇತ್ತಿಲ್ಲಂಜಿ ಇಜ್ಜಿಲ್ಲಂಜಿ ಅವು ಪೀಠ ಪೀಠಡು ಕುಳ್ಳುಣ ಐದು ಕುಳ್ಳಿ ಬೊಕ ಮರ್ಯಾದೆ ಬರ್ಪುಂಡು ಅದಂದೆ ಕುಸ್ತಿ ಐಕ್ ಏತು ಇಂಚನೆ ಪೇಂಟೆಡ್ ಬ್ಯಾಂಡ್ ಎದುರುದೇ ಇಂಚೆಪ್ಪಿ ಎದುರುದೇ ಬಗ್ಗೆ ನಮ್ಮ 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 ಬಗ್ಗೆ ನಮ್ಮ ಬಗ್ಗೆ ಮಾತು ಹೀರೆ ಕಲ್ಪದಿನತೆ ಪೆಟ್ಟು ಮಾತ ಎಡ್ಡೆ ವಿಷಯ ಆಕರಪುರ ಹೀರತೆ ಕಲ್ಪದಿ ಅಂದ್ ಆಕೆರ್ಲಾನೆ ಕಲ್ಪದನೆ ಅಂಚ ಪೋಂಡ ತಿನಿಯರೇ ಅನ್ ಕಲ್ಪದಿ ಮಲ್ಲೇಜಿ ಹೊರ್ರೆ ಗೊಪ್ಪನ ತಿನ್ನರ ತಯಾರಾದ ಬೋಡದು ಹೋಗೋಡು ಪೆಟ್ಟದ ಪೆಟ್ಟದ ಈರ್ ಪನ್ನಿ ಈರ್ನ ಅನುಭವನತೆ ಎಂಕ್ಲೆಗ್ ಪನ್ಪುನು ಅಂದ ಅಂದ ತಿಂತೆ ಅಂದ ఒక ಕಾರಿ ಕೊರೊಂದೆ ಗೋಪಿನ ಅಂಚತ್ತವು ಪೆಟ್ಟುದಯೇ ಬಂಡಿ ಕಂಚ ಕೊರಿಯರ್ಲ ಗೊತ್ತು ಬೋಡು ತಿನಿಯರ್ಲ ಗೊತ್ತು ಕೊರ್ಪುನಾತೆ ತಿನ್ನೋಡು ಹಾ ಸುರುಕ್ ಏರು ತಿನಿಯರ ಕಲ್ಪೇನಾ ಆಯ್ ಕೊರ್ಪೆ ಅಂದ್ಲೆ ನಿಗಂಟವು ತಿನಿಯರ್ನೇ ಕಲ್ತೇನ ಖಾಲಿ ಸಾಲ ದೆತ್ತೊಂಡ್ರನೇ ಕಲ್ತನೆ ಅಂದು ಕೊರ್ರೆಲ್ಲ ಗೊತ್ತು ಕೊರಿಯರ್ಲ ಕಲ್ಪೋಡು ಅನ್ನ ಹೋಯ್ತೆ ಮತ್ತ ಬಲಿ ಬತ್ತಂಬೆ ಇಜ್ಜಿ ಎಂಗ್ಲ ಅವಳು ಕಲ್ತೊಂದಿತ್ತ ಗರಡಿದ ಪಿರವಡು ಪಿರವಡು ಕಲ್ತೊಂದಿತ್ತ ಗರಡಿ ಶಾಲೆ ಉಂಡತಿ ನಮ್ಮ ಆಯ್ತು ಪಿರವಡು ಒಂಜಿ ಮಲ್ಲ ಮೈದಾನ ಉಂಡು ಅವಳು ಮಂತ ಕಲ್ತೊಂದಿತ್ತ ಎಡ್ಡೆ ವಿಷಯ ರಾತ್ರಿ ಬಗ್ಗೆ ಕಲ್ಪೋಡು ರಾತ್ರಿ ಬಗ್ಗೆ ಲೇತೋರ್ಲ ಕಲ್ಕಂಡ ಆಪುಜಿ ತಿಂಗಳು ದೊಲ್ಪು ಕಲ್ಪೋಡು ಕಲ್ಪೋಡು ಕಲ್ಕೋಡು ಅನ್ಯತ್ತೆ ಅನ್ನ ಅಂದ್ ಇವರಿಗೇನ ಉಲ್ಲೇ ಅಯ್ಯಲೆ ಮಾಬಲಿಯಲ್ಲಿ ಮಾಬಲೆ ಬರುಡತಿ ಇಂಗೆ ಕರ್ದಿಂಗಿ ನಾಡೊಂದುಲ್ಲೆ ನಿಗ್ಲೇನು ಏರಿ ತಿಕ್ಕ ಜಂಬೆ ಇಂಗೆ ಬತ್ತೆ ನನ್ನ ಬತ್ತೇವಾ ನಂಜಿ ಓಲಾಲ್ನ ಒಂಜಿ ಪಾಪ ಕುಲ್ಲಾಲೆ ಮಾರೆ ಮಾಬಲ ನೊಟ್ಟಿಗೆ ಇತ್ತೆ ನಾನು ಮಾಬಲ ನೊಟ್ಟಿಗೆ ಇಜ್ಜಾಂಡ್ ಮಾಬಲ ನೊಟ್ಟಿಗೆ ಇತ್ತನ ಮೂಲೆ ಸುತ್ತು ಬತ್ತುದು ಈ ತೋರ್ತು ಅವಳೇ ಸುತ್ತು ಬತ್ತುದು ಇಂದು ಮಾಬಲೆ ಅವಳುಳ್ಳಿ ಯಾನ್ ಮಂಡ ಯಾನ್ ಇರ್ ಬರ್ರ ಬಂತಾರತಿ ಅಂದು ಅಂಚ ಬತ್ತಿನ ఒక ఆయన ಮಂತಿಜ ఆయన ಬಂತಾರ ಆಯ್ ಬಂಡ ಗುರುಕುಲ್ ಎತ್ತೇರಿ ಈ ಬರೋಡು ಬನ್ನಿ ಕಾಯ್ ಬಂಡೆ ನಾನು ಅಂಚಪುರ ಬರ್ಪುನೆ ಆತು ನಾನು ಗುರುಕುಲೇ ಲೆಪ್ಪಾಡು ನಾನು ಹೆಂಗ ಮರ್ಯಾದೆ ಇಜ್ಜ ಯಾನಿಂತ ಕಲ್ದೆ ಎಬೋ ಅಂಬಿಯ ಸಭಾ ಕಾರ್ಯಕ್ರಮಕ್ಕೆ ಅಧ್ಯಕ್ಷರು ಬರ್ಪುನೆ ನಾನು ಎಂಕ್ಲ ಯಾನು ಪ್ರದೀಪ ನಡವಂತ ಅವಳು ಕೊಡಪನ ಬತ್ತೊಂದು ಕಲಸ ಕನ್ನಡಿ ಬತ್ತೊಂದು ಉಂತುಲೇ ಅಂಚ ಪಂತೆ ಎಂಡ ಪಂಡ್ರಂಡಿ ಹಾವು ಮಲ್ಲೆಜ್ಜಿ ನನ್ಕೆಂಚಲ ಒಳ್ಳೆ ಲೆತ್ತುಂಡ ಬರುವೇನ ಲೆತ್ತುಂಡ ಬರುವೆ ಬರ್ಪುಲೆಕ ಉಳ್ಳೇನ ಅತ ಒಮ್ಮೆ ರಂಗುಟ ಬರ್ಪುಜಿ ಬಂದಂತೆ ಅನ್ ಬರ್ಪುಜಿ ಅನ್ ಎನ್ನನೆ ಸಮಸ್ಯೆ ಉಳ್ಳೆ ಬಂದಂತೆ ವಿಷಯ ಬಂಡ ಆಯನಿತ್ತೆ ನಮೊನ್ನೆ ಪಂಡಂಡೆ ಯಾವುಜಿ ಅನ್ನಂದು ಮಲ್ಪವಣೆ ಕಾರ್ಯಕ್ರಮ ಮಲ್ಪವಣೆ ಫಿರ ಬೇತೇನೆ ನೋಡುದಂತೆ ಅಂತ ಜವಾಬ್ದಾರಿ ಮಲ್ಪವನಾರ್ಲ ಜೊತೆ ನೋಡ ಬೋಡ್ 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 ದಯ ಬಂಡ ಐಕು ಮರ್ಯಾದೆ ಅವತುಲ ಆಯ ಎನ್ನಡ ಕಲ್ತೇನೆ ಅವು ಮರ್ಯಾದೆ ಬೋಡ್ ನಂಗೆ ಮರ್ಯಾದೆ ಬೋಡು ಮರ್ಯಾದೆ ಬೋಡತ್ತ ಮರ್ಯಾದೆ ಬೋಡ್ ಬೋಡ್ ಇನ್ನೊಂದು ಶಬ್ದನೆ ನಿಕ್ಲೇನು ಪತ್ತೊಂದು ಯಾನ್ ಗರಡಿಗೆ ಇದಾಡ್ತಾ ಇರು ಉಳ್ಳ ಇಲ್ಲ ಈರತ್ತೆ ಕಲ್ಪಾಜಿ ಅಂದ ಈರತ್ತೆ ಕಲ್ಪಾಜಿ ಇಂದು ಕೆವಿಗೇನು ತಿಂದಿರಲ್ಲ ಬಂತೆ ಮಾರಿ ಬರ್ತನೆ ಪಟಾಕಿ ಶಬ್ದ ಇತ್ತು ಅವು ಬೇಡಿಕೆ ಶಬ್ದ ಬೇಡಿಕೆ ಶಬ್ದ ಇತ್ತು ನಿನ್ನ ಅಮ್ಮೆ ಸುಂದರಿ ಅಂತೇನೆ ಆನೆಗೆ ಬುದಿ ಓಡು ಬರಿಗೊಂತ ಮಾಬಲಿ ಈರೆಲೆ ಪುಡಿಗೆ ಈರೆಲೆ ಪುಡಿಗೆ ಮೈಸಾಸುರಿ ಯಾರು ನಿಮ್ಗೆ ಈರ್ಲೆ ಪುಲಿ ರೇವಣ್ಣ ಈರು ಪುಲ್ಲು ಲೆತ್ತಾಂಡ ಒಂದು ಓಲುಳ್ಳೆ ನೇರೆ ಗೊತ್ತು ನಾನು ಮೂಲಲೆ ಯಾ ಮೂಲಲೆ ಬೋಡಿಗೆ ಹಾಪು ನಾ ಮೂಲಲೆ ಬೋಡಿಗೆ ಇರ ಬೋನಾಗ ಪೆಟ್ಟುಗಲ್ದೆ ಮೂಲು ಬೋಡಿಗೆ ಆವು ಆನ್ ಪೆಟ್ಟುಗಲ್ದೆ ಮಗನೇ ಮಾಬಲ ಬಲ ಮಗ ಬಲ ಮಗ ಬಲ ಮಗ. ನೆಲ ಹೊಚ್ಚೊಂದು ಬರ್ಪುನ ಹಾಯ್ ಶುಗರ್ ಅಂದ್ರೆ ಪುಣ್ಯ. ಒಂದೇ ದೊಂದಿ ಬಂದು ಶುಗರ್ ಅನ್ನ ಪುಣ್ಯ. ಇಂದು ನಾನು ಏತು ದಿನ ಉಂಡು ಕೇನ್ಗ ಐದು ಬೊಕ್ಕ ಪಾಪ ಹಾಕಲು ಸ್ವಯಂ ಸೇವಕರು ಬಂಗಾರದಂತ ಅಲ್ಲಿ ಮೈಕು ತಂದು ಉಚ್ಚಾರ ಬಲ ಇನಿ ಶುರು ಮಾಡ್ತಿ. ಮೈಸಾದ್ರೆ ಗುಲ್ನಾಗ ದೇವಿ ಲಕ್ಕಿನಿ. ಅದ ಇಂದ ಮುಗಿತು. ಅವು ಗೋಣಗ ಹುಷಾರಿಜ್ಜಿ ಅಂತ ನಾರಜುನು. ಉಗಂಜ. ತಾಯಿ ಬತ್ತೆತ ಗುರುಕುಲೆ ಒಬ್ರು ಆಯನೇ ದಿತ್ತು ಕೊಡ್ತೀನಿ ಮಾತಿಕ್ಲ ಕೈ ಮುಗಿಯೋದು ಮತ್ತೆ. ಏ ರಾಯಣ ಅಮ್ಮೆ ದಿತ್ತು ಕೊಡ್ತೀನಿ ಇಂಕೊಂಜಿಲ್ಲ ಗೊತ್ತಾ? ಕೀನೆ ತೂತೆ ತೂತೆ ಏನು ಕೋಡ ಆಟ ತೂತೆ. ಹಾ. ಆ, ಕೋಡಿ ಆಟ ಆಡ್ತೀನಿ ನಿನ್ನೆ ಮಾಡ್ತೀನಿ ಯಾನೂಲ್ ಸದಸ್ಯ ಶೆಟ್ಟಿಗಾರ ಮೈಟು ಹತ್ತಾರ ನಿನ್ನೆ. ಹುಷಾರಿಜ್ಜಿ ಗೇರ್ಪು. ಆಯಾಗ ಆಟೋ ಬೋಯ್ಬೇಕು ಸ್ತ್ರೀಲಿಂಗವು ಪುಲ್ಲಿಂಗವು ಒಂದೇ ಗೊತ್ತಾಪಜಿ ಆಯ ನನ್ನ ಅಮ್ಮೇರ ನನ್ನ ಅಮ್ಮ. ಅಮ್ಮ ಅವಳು ಅಂಚೆ ಲೆಪ್ಪುಣೆ ಅಂಚೆ. ರಾಜಸ್ಥಾನದ ರಾಜಾಂಗನಡು ಜೋಕುಳ್ನೊಟ್ಟಿಗೆ ಗೊಪ್ಪೊಂದಿಪ್ಪುನಂಚಿನ ಪೊರ್ತುಡು. ಕಲ್ಲು. ನೋ ಬಾಲ್ ನೋ ಬಾಲ್ ಅಂತ ಬೊಬ್ಬೆ ಆಡ್ನಿಗೆ. ಎಂಚಗೆಂಟು? ನೋ ಬಾಲೇ ನೋ ಬಾಲ್ ಏನೆಲ್ಲ ಎತ್ತೀನಿ. ಯಾನ್ ಇನ್ಯಾನ್ಲಂಜಿ ಬಗ್ಲಂದೆ ಪೋ ಅಂದಿನ್ಯೆ ಓ. ನೋ ಬಾ. ಯಾನ ಮಾ ಬಲೆ ಎಂದಲೇ. ದೂರ ಹೋಗು. ಈ ಓಲ್ ಗೊಬ್ಬಂದಿತ್ತನೆ. ನಾನು ರಾಜಸ್ಥಾನದ ರಾಜ. ಏನ ಕಲ್ಲುಕೊಂಡ್ರೆ ಗೊತ್ತಿಲ್ಲ. ರಾಜಸ್ಥಾನ ಪೋಯ್ ಅಲ್ತ ರಾಜಾಂಗನ ಉಡುಪಿಗೆ ಅದಿಂಚಿ ಬರ್ತೀನಿ. ಮತ್ತೆ ಗೊಪ್ಪನ್ ತುಕ್ಕಡಿ ಪನ್ನಿ ಕೋಡೆ ಆಟ ತೋಯ್ನಿ. ಇಂದು ನಿಕ್ಕದಲ್ಲ ಪಂತೇರ ಪದರಾಡ ರೇಮಂಟ ಮಲ್ಕೊಡೊಂದು ಇಜ್ಜತ ఒక ಕೋಡಿ ದಾಟದೆ ನೀನಿದೆ ಚಿಗಲ್ಲ. ತೂಯ್ನಿ ಎಂಕವು ಖುಷಿ ಆಯ್ನಿ. ಖುಷಿ ಆಯ್ನಿ. ಚಿತ್ತಿನೋ ಆಟ ಗುರುಕುಲೆ. ಹ್ಮ್. ಛೇ, ಆಟದಲ್ಪ ದೇವಿ ಮಾಲಿನಿ. ಓ ಈ ಬಹುಶಃ ಹಾ? ಇದನ್ನ ಏರಟ್ಲ ಬೇತೆ ಪನುಚಿ. ದಾನೆ. ದೇವಿ ಅಂಡ ಆ ವೇಷ ಮಲ್ಪನಾಗಲು ದುಮ್ಮುನಾನಿ ಮೀದು ಜೆತ್ತದು ತರಕಾರಿ ಒಣಸ ಮಲ್ತು ಬರ್ಪಿನಿ ಮಾರೆ. ಹಾ. ಅಗಲು ನಿಂಗೊಂದು ಬರ್ಪು ಜೇರು ದೇವಿ ಮಾಲಿನಿ ಎಂಜಿನ. ದೇವಿ ಲೆತ್ತಂಡೆ ಮಾಲಿನಿ ಲೆತ್ತನಿ. ಈರ್ಲೊಂಜಿ ಇರೆಗೊಂಜಿ ನಿಂಗುಣೊಂಜಿ ಪುಂಡ ಬೇತದಾಲ ಇತ್ತೆ. ಏರ್ನೈತೆ ಅಂದೆ. ಅತ್ತು ಈರ್ ಎಣ್ಣಿನಿ ಅವು ಒಂದು. ಐನ ಅಂಚನೆ ಬಗಲು ಮಾಲಿನಿ ಐದು ಬೊಕ್ಕ ದೇವಿ ಇತ್ತು ನಿಂದು. ದೇವಿ ದೇವಿ. ದೇವಿ ಮಾಲಿನಿ ವನ್ನಗ ಒಲ್ಲ ಆಯ್ತು ಮೈಸಾಸುರಿ. ಮೈಸಾಸುರಿ ಮುರಣಿಂದ ಆಟ ತುತ್ತೆ. ಎಂಚ? ಮುರಾಣಿ ಇಂಜಿ ಮುರಂಡ ಆಟ ಬಾರಿ ಆಗುತ್ತೆ ನಿಮ್ಗೆ ವಾಮನ. ಮುರ ಆನ್ಲೈನ್ ಜರ್ನಲ್ ಅಡೆ ಮಾಡ್ತೀನಿ. ಅಯ್ಯೋ they. Online journal ಅಡೆ ಮಾಡ್ತೀನಿ. ಆನ್ಲೈನ್ ಜರ್ನಲ್ ಅಡೆ ಮಾಡ್ತೀನಿ. ಈ ಒಟ್ಟಿಗೆ ಆತ ಉಪ್ಪು ನೀರೇ ಸರಿ ಮಾಡ್ತಾರೆ. ಎಂಕ್ಲೆಗೆ ಎಂತ ಆಪುಜಿ ಐಕ್ಲ ಆಪುಜಿ. ತಡೆತೊನ್ನ ಶಕ್ತಿ. ಈ ಪ್ರಸಂಗ ಮನೆ. ಅವು ಒಂದು ಮಾತ ಭೀಮಿ ಮಾತ ಬರ್ಪುನ. ಪಂಚಪಾಂಡವರು ಆನುಳು ಐನು ಜನ. ಆನ್ಲೈನ್ ಜನ. ಆನುಳು ಹಾ. ಐನು ಜನ. ಅವೇ ಆನ್ಲೈನ್ ಜನ. ಸಾಹಿತ್ಯವಾಡ. ಅಂದ್ ಈರ್ಲ ಹೊರ ಪಣ್ಣ ಹಿರೇಗ ಅರ್ಥ ಅಂಡತ. ಅಂದ. ಬಾಕಿ ತಗಲಿಗೆ ಅರ್ಥ ಅವ್ರನ್ನ. ಮಂಚ ಪೆಟ್ಟು ಮಾಡ್ತೀನಿ. ಪೆಟ್ಟು ಮಾಡ್ತೀನಿ. ಅಂದ, ಅಂದ, ಅಂದ. ಅವು ಹೆಚ್ಚಿನ ಅಂಶ ಮಹಾಭಾರತ ಅದಕ್ಕೂ. ಅವು ಹೆಚ್ಚಿನ ಮಜಾ ಭಾರತ. ಹಾ. ಓ, ಮಜಾ ಭಾರತ. ಮಜಾ ಬರತ್ತ ಆಯ್ ಕೂಪ್ನಿ. ಅವು ಅವು ಏನ್ ಮರೆಕ್ಕತ್ತ? ಇನ್ನೇನು ಬೇಕು? ಮರೆದ್ದು ಬುಕ್ಕತ್ತ. ಈರು ಗುರು ಆತ ಸರಿ ಮಲ್ಪರೆ ತೀರ್ಜಿ ನೀರು ಬಾಯದಿಂದ. ಅತ್ತ ಯಾನ್ ನಿಕ್ಲ ನಡ್ತಿಂದ ಮರ್ಲಿರ್ನ ನಡುಟು ಬರ್ಪೆ ನಿಂಗೆ ಇನಿ ಮುಟ್ಟಲ ಗೊತ್ತಿದೆ. ಅಂದ್ ಹಿರೇಗ ಆತ ಅಂದಾಜು ಆಪುಜ ಈರ್ ಮಾರ್ಲೇ ಎಂಕುಲು ಮಾರ್ಲೇ. ಎಂಕು ಒರಿಯರಿ ಮರ್ಲೆ ದಿಕ್ಕದ ಅಭ್ಯಾಸ. ಯಾನೀರೇನ್ ತತ್ತದಲ್ಲ ಮರಲೇನ್ ಪಣ್ಣ ಪಣ್ ಪುಣ್ಯ ಇಜ್ಜಿ. ಅಂದ್ ಇತ್ತ ಫಂಡ್ ದಾಂಡೆ ಅವು ಸಯ್ಯಾಡು ನಿಗಡ ಕೋಡ ಎಂಜಿನ ಅಂತೆ. ಕೊಡಂಜಿನ ಅಂಡಾರ್. ನನ್ನ ರಡ್ಡ ದಿನ ಎಪ್ಪಣೆ ನಿಗಲೆನ್ ಲೆತ್ತದು ನಿಗಲು ದಾದ ಕಲ್ಪುವರ ಆತ ನನ್ನ ದೆನ್ನು ಮುಗಿತ್ತು ಪೋಪರ ಮಾತ ವರ್ಷ ವರ್ಷ ಪೋಪೇರು ನಿಗಲು ರಡ್ಡು ವರ್ಷ ವರ್ಷ ಮೂಲೆ ಅಂದ್ ರಡ್ಡು ಕಲ್ತು. ವರ್ಷ ತಿಂಚಿ ಒಲ್ಪ ಪೋಪುನು ಪಿದಾಯಿ ಪೋಯರ್ನೆ ಬುಡ್ಪು ಜೇರಿತ ಬೊಕ್ಕ ದಾದ ಆಲ್ಬುನು. ಬ್ರಹ್ಮಕಲಶನೇ ರಡ್ಡು ವರ್ಷ ಕರಿದ ಇನ್ ಗೊತ್ತುಂಡೆ ಇರೆಗೆ ಬೊಕ್ಕ ಎಂಕ್ಲೆ ರಡ್ಡು ವರ್ಷ ಒಂತಿನ ನಿರ್ಮಲ್ಲ ಸಂಗತ್ ಮಲ್ಪ. ಎಂಕುಲೈತೆ ಪೋಯಂಡ ಈರ್ ಒರಿಯೆ ಬರುದು ಗುರುಕುಲೆ. ಗುರುಕುಲೆ ಕಾಲ ಬರುಡು. ಓ ಕಾಲ ಬರುಡು ನಿಕ್ ಇಂದು ಇತ್ತೆ ವಾ ಕಾಲ ಬರೋಡು ನಿಕ್ ಎಂಚಿನ ಅತ್ತೆ ಎಂಕುಲು ಪೋಯಂಡ ಈತನೆ ಟ್ಯಾಂಕ್ಲು ಇರ್ನೊಟ್ಟಿಗೆ ಇತ್ತತ್ತಿ ಅಂದ ಇರುವರಿಗೆ ವ್ಯಾಪಾರತ್ತಿ ಬೊಚ್ಚ ಮಂಡೆ ವೆಚ್ಚ ನಿಕ್ಲೆ ಬುಟ್ ಪಿರ ಈ ವರ್ಷ ಬೇತ ಜೋಕುಲು ಬರ್ಪ. ಅವು ಸೈಯಾಡೆ ಒಂದು ಅನ್ನಮೆ ಆ ಪುಚ್ಚೆ ಹೊಡಿಯತಿ. ಓ ನಮ್ಮ ಗುರುಮಾಟ ಹೊಡ್ತೀರಾ ಆ ಪುಚ್ಚೆ ನಾನು ಕೋಡೆ ಮೀಪಾಯಿನತೆ ಗುರುಕುಲೆ ಪುಚ್ಚೆ ಮೀಪಾಯ ಕೋಡೆ ಮೀ ಪುಚ್ಚೆ ಮೀ ಪುಣ್ಯ ಬಂಗೋಡು ಪುಚ್ಚೆ ಮೀಪಾಯ ಅದ ತಾವು ಪಂಡ ಆ ಬೊಲ್ತುದ ಪುಚ್ಚೆತೆ ಮಣ್ಣು ಬತ್ತದ ಕೆಂಪಾದ ಅವಂತ ಬೊಲ್ತಾವಡು ಮೀಪಾಯ ಮೀಪಾಯನ ಉರ್ಲು ಮೀಪಾಯ ಒಂಡಿತ ಒಂಡವು ಮಣ್ಣು ಅತ್ತರೆಂಜಿನ ಕತ್ತಿಯ ಅತ್ತು ಮೀಪದಾಯಿ ಬುಕ್ಕ ಗುರುಕುಲೆ ಅವ್ ಚಂದ ಇತ್ತಿನತಿ ಐಕ್ ನನ್ನ ಉಳ್ಳ ಜರ ಮೀನಿ ಬತ್ತನ ಕುಡ ಇನ್ 15 ದಿನ ಉಲೈ ಕುಲ್ಲ ವಚ್ಚ ಐಕ್ ಪತ್ತದ ಪುಂಚೆ ಕಮ್ಮಿದ ಪುಚ್ಚೆ ಬೇರೆ ಅವು ಪುಂಟಿನಾಗ ಕೆಂಪು ಕೆಂಪು ರಂಗು ಬಿಡ್ತು ಕಮ್ಮಿದವು ಅವು ಬಣ್ಣದ ಬಣ್ಣದ ಗುಂಟ ಅರ್ಧಿಯೇ ನಾನು ಇಂಚ ಪುಂಟೆರೆ ಬುಕ್ಕ ಕಾರ್ದು ಒತ್ತು ಬತ್ತಿನ ಪುಂಟು ನಿನ್ಯಾರು ಓ ಮರ್ಲ ಪುಚ್ಚೆ ಕಮ್ಮಿದ ತವಾಯ್ತ ನೆತ್ತೆರು ಬಿದ್ದೇವತ್ರ ಮಾರಿ ಸಂತಾನ ಓಲಿತ ಪುಚ್ಚೆ ಉಂಡು ಬುಕ್ಕ ಅಲ್ಪ ಕೊನದ ಆಜಿಡ್ದೆ ಇನ್ನಿತ್ತ ಬೋದಿತ್ತು ಎಂತ ನಾಸ ನಾಸ ಉಂಟು ಎಲ್ಲಕ್ಕೂ ನುಂಗು ಯಾನ್ ನಿಂದೆ ಪುಚ್ಚೆನೊಲ್ಲ ಇಂದು ಅರ್ಜರ ಈರೇತ ಮುರಾಣಿ ಬಣ್ಣಿ ಅಲ್ಪ ಯಾನು ಕುಂಟಾರ್ತ ನಿಪ್ಪನ ಬರ್ತದೆ ಚಂಡಿತ್ರೇನು ಮಾತ ಪುಂಟು ದಾಜಿಡೋಡು ಮಗ ನೀರು ಹರಿಯರೆ ಬಲ್ಲಿ ಕುಂಟು ಅರ್ಜಿಯೇ ಅಂದೆ. ಲುಂಬುದಂಚನೆ ಬಾಡಿ ಯಾಮಂದ ಇಲ್ಲಿ ಕುಂಟು ತಾಜಿಡು ಮಗ ಅವು ಉಣುಂಗಾಡು ಮೀ ಪುಚ್ಚೆಲ್ಲ ಪುಂಟಿದೆ ಪುಚ್ಚೆ ದಿವಸ ಬಿಟ್ಲಿ ಕೋಡೆ ಬಯ್ಯಾಡಿ ಈರ್ ಮೀದ್ ಬಣ್ಣ ಕಲ್ಪ ಉಂಟು ನಂದಾಜ್ ಮಾಡ್ತೊಂದು ಇತ್ತ ಅಂಚಿ ಈರ್ಲ ಚಂಡಿ ಚಂಡಿ ಇತ್ತಾರೆ ಪುನಾದೆ ಮುನಿ ಬತ್ತಾನ ಪಾಸೆ ಈರ್ಲ ಚಂಡಿ ಚಂಡಿ ಇತ್ತಾರೆ ಈರ್ ಬುಕ್ಕ ಒಚ್ಚೊಂದು ಬರ್ತಾರೆ ಇದ್ದಿನ ಈರೆಲ್ಲ ಬತ್ತದ ಕುಂಟು ಅಯ್ಯ ಪುಂಟು ಒಂಜಿ ಪಂಡ್ರಾಪುಜಿ ಏತು ಪೊರ್ತುಗು ಕುಂಟು ಎಂದು ಪಂಡ್ರಾಪುಜಿ ಪುಚ್ಚೆಡು ಕೆಂಪು ಕೆಂಪುದ ನೆತ್ತೆರಾನ್ಲ ಬತ್ತು ಇರ್ನ ಟಾಕು ಟೋಕು ಒಂದು ಶಬ್ದ ಮಾತ್ರ ಬರಡ ಎಲು ಬೊಲ್ಲಿನಾಗ ದಾಲ ಇದ್ದತ್ತೆ ಪಾಪ ಈರನ್ ಮಿನಿ ಪುಂಟೆಂಡ ಬಿಡುವೆನ ಆಯ ಪುಂಟಿಗೆ ಯಾವ ಪುಂಟು ನಿಕ್ಕಲ ಮುನಿ ಧರ್ಮಗೋರಿ ತಿಕ್ಕೆ ಈ ಸರ್ತಿ ಕುಂಟು ಅರೆ ಮಗ ದಾನೆಲ್ಲ ಎತ್ತಾರೆ ಬೇರೆ ಹಾ? ದಾನೆಲ್ಲ ಎತ್ತಾರೆ ಇಲ್ಲ ಅಯ್ಯನ ಕ್ರಮ ನೆಂತೀನಿ ಅಂಜನ ಈರ್ ಲೆತ್ತರತಿ ಇಲ್ಲಿ ಬರಿಯರ ಬಂತರತಿ ಹೌದಾದ ವಿಷಯ ದಾನೆಲ್ಲ ಎತ್ತಾರೆ ಎಂಗ್ಲೆ ಅಂದಾಜೆ ಅಂದ ಜಾತಿಯ ಯಾನಿಂತ ನಿಗಿನ ಬುದ್ಧಿವಂತಿಗೆ ಪರೀಕ್ಷೆ ಮಾಡ್ಕೊಂಡು ಹೌದು ಎಂಗಳು ತಯಾರು ಅಂದ ಬಂಡ ಇತ್ತ ಏತ ಕಲ್ದಾರ್ ಏತ ಐನು ಬಿಡ್ತಾರೆ ಒಂಜಿ ಪರೀಕ್ಷೆ ಹೌದು. ಇತ್ತೆ ಸೀದ ವಿಷಯ ಬರ್ತಾನೆ ಹೌದು ಏನಂತ 10 ಪರ್ನುಂಡು ಪರ್ನು ಪರ್ನು ಗೊತ್ತಾನ ತಿನ್ಪುಣ ಬಾರೆದ ಪರ್ನು 10 ಪರ್ನುಂಡು ಏನಡ ಐಟ್ ರಡ್ಡ್ ನಿಕ್ಕು ಒರಿಯ ಏ ಏಪ ಒಂಜಿ ಉದಾಹರಣೆ ಬನ್ನಿ ಉದಾಹರಣೆ ರಡ್ಡೆ ಹೆಂಗ್ ಕೊಡ್ತಾರೆ ರಡ್ಡ್ ನಿಕ್ಕು ಕೊರ್ಪೆ ರಡ್ಡ್ ನಿಕ್ಕು ಕೊರ್ಪೆ ಹೆಂಗ್ ಕೊರ್ತು ಜರಿ ಕೊರ್ತಾನ್ ಎಣ್ಣೆ ಎಣ್ಣಿನ ಎಣ್ಣೆ ಒಂದು ಲೆಕ್ಕ ಅದು. ಎಣ್ಣಿನ ಎಣ್ಣೆ 10 ಬರ್ತದೆ ರಡ್ಡೆ ಗುರುಕುಲೆ ಯಾನೊಂಜಿ ಸುರುಟೆ ಅನ್ಬನು ಪರಂದ ದೈಸೆ ಮಾತ್ರ ಕೊರ್ತೆ ಎಣ್ಣೆ ಒಂದು ಬುಕ್ಕ ಪೋಣ ಕಮಿನಿ ಕೊರ್ತೆ ಎಣ್ಣೆ ಉಣ್ಕೊಂಡು ನಾ ಒಂದು ಸುರುಟೆ ಬಂತೆ ಸಾಲ ಮಲ್ತ್ ಬೈತೆ ಅವು ಎಣ್ಣ ತಪ್ಪ ಲೆತ್ತನ ಅಡುಗೆ ಎನ್ನ ಅಡುಗೆ ಯಾನು ಪರ್ನ ದೇಶ ಮಾತ್ರ ಬುಕ್ಕ ದೇಶ ಇದೆ ರಡ್ಡು ಪರ್ನ ನಿಕ್ಕೋರಿಯ ರಡ್ಡು ಪರ್ನ ಮೇವರಿಯ ರಡ್ಡು ಬಂದು ರಡ್ಡು ಬಂದು 10 ಬರ್ನದು ರಡ್ಡು ನಿಕ್ಕೋರಿಯ ರಡ್ಡು ಎಂಕ್ ರಡ್ಡು ನಿಕ್ ರಡ್ಡು ಆರಿ ಯಾನ ರಡ್ಡು ತಿಂದೆ ಕೂಡ ರಡ್ಡು ತಿಂದರ ಅಪ್ಪ 12 ಆಯ್ತು 10 ಬರ್ನದು ರಡ್ಡು ಯಾನ್ ತಿಂದೆ ರಡ್ಡು ನಿಕ್ಕು ಒರಿಯ ರಡ್ಡು ಎಂಬ್ಯಾ ಒರಿಯ ಎಣ್ಣೆನು ಎಣ್ಣಿನ ಎಣ್ಣೆನು ಆರೇಗ್ ರಡ್ಡು ಕೊರ್ತ ಕೊರ್ತ ಇತ್ತ ಏನಡ ಏತ್ ಪರ್ಂದು ಒರಿಂಡಿ ಹೆಂಗ್ ಗೊತ್ತುಂಡು ಯಾನ್ ಎಣ್ಣಿದೆ ಪಂತಿ ಯಾನ್ ಎಣ್ಣಿದೆ ಈರ್ ಬನ್ನಿ ಗುರುಕುಲೆ ಎಂಚ ಒರಿಯನ ಮುಗಿತ್ತಂಟೆ ಈರು ಈ ರೀತಿ ಎಂಕ್ ರಡ್ಡು ಕೊರಿಯರ ಪರ್ಂದು ಇರೈಡ ರಡ್ಡು ಉಂಡ ಆಗ್ ರಡ್ಡು ಕೊರಿಯರ ಅರೆಗ್ ರಡ್ಡು ಕೊರಿಯರ ಎಣ್ಣೆ ಮಾತ ಎಣ್ಣಿನಿ ಉದಾಹರಣೆ ನೆತ್ತ ಉತ್ತರ ಏತಂದು ನೋಡತ್ತ ಅಂದೆ. ಹೆಂಗ್ ಗೊತ್ತುಂಡು ಏತಂದು ಯಾನ್ ಎಣ್ಣಿದೆ ತುಕ ಬನ್ನಿ ಪನ್ಪುಜಿ ಮಾತ ಎಣ್ಣಿನ್ನತಿ ಗುರುಕುಲೆ ಎಣ್ಣಿನ ಆಯಗ್ ಗೊತ್ತು ಜಯ ಕಂಚವನ್ ಪುಂಡು ಅಂಬ್ಯ ಗೊತ್ತನ ಏತಂಡು ಬೇ ಈರ್ಡ ರಡ್ಡು ಪರಂದತ್ತು ಈರ್ಡ ನಾಲ್ ಪರಂದು ಆಯೇ ರಡ್ಡು ತಾಲ್ ನಿಂದು ಅಂಗಡಿದೆ ಕುರಿಯೇ ನಾನು తెచ్చ ಯಾನ್ ರಡ್ಡೆ ತಿಂತು ತಗೊಂಡು ಇಂಚಾಂಡಿ ನಾಲ್ ಪರಂದು ತಿಂತಿ ಈರ್ಡ ನಾಲ್ ಉಂಡು ನಾಲ್ ಪರಂದು ತಿಂತಿನ ಜೀವದ ಲೆಕ್ಕ ಉಂಡ ಉಂಡು ರಡ್ಡು ಪರಂದು ತಿಂತೀನಿ ನಾಲ್ ಉಂಡು ಈರ್ಡ ಅವಾಗತ್ತೆ ಉಂಡ ಪರಂದು ಜೀವಗುಲ ಪರಂದು ಜೂವತ್ತಿ ಐಕ್ ಜೂವತ್ತಿ ನಿಕ್ ಬೋಡ ಐಕ್ ಜೂವತ್ತಿ ನಮ್ಮ ಪರಂದು ಜೂವಜ್ಜಿ ಆ ವಿಷಯ ಯಾನ್ ಕೆಕ್ಕಿಲ್ಡು ಬರ್ತೀನಿ ಆಯೇ ಉಂಡು ಬರ್ತೀನಿ ಗುರುಕುಲೆ ಇತ್ತೆ ರಡ್ಡು ಪರಂದು ಈರ್ ತಿಂಡಾರು ರಡ್ಡು ಹೆಂಗ್ ಕೊರಿಯಾರು ರಡ್ಡಾಯ ಕೊರಿಯಾರು ಏತಂಡೆ ಅಡೆಗೆ ಆಜಾಂಡ್ ಆಜಾಂಡ್ ರಡ್ಡಾರೆ ಕೊರಿಯಾರು ಎನ್ಮಾಂಡ್ ರಡ್ಡ ಇರ್ನ ಕೈಟುಂಡತಿ ಅಪ್ಪಕ ರಡ್ಡತಿ ಇರ್ನ ನಾಲ್ ಪರಂದುಂಡು ಇಂಚಿನ ರಡ್ಡ ತಿಂತು ಜಾರ ಅವು ರಡ್ಡ ರಡ್ಡ ಇರ್ ಕೈಟ್ ಬತ್ತೊಂದು ಜಾರ ಇರ್ನ ನಾಲುಂಡು ನಾಲುಂಡು ಅವು ಬೀಜ ಗಣಿತತಿ ಇಂದು ಬೀಜ ಗಣಿತ ಇಂದು ಗಣಿತೊಡ್ಲ ಪಿದ ಈ ಭಿನ್ನ ರಾಶಿ ಇಂಕ. ಅತ ಯಾನು ಒರಿನ ಏತು ಬಂದು ಏನಡ ಏತು ಬಂದುಂಡು ಈರ್ದ ಒಟ್ಟುಗೆ ಏತಿತ್ತನೆ ಈರ್ದ ಈರ್ದ ಒಂಜಿ ಪರಂದುಂಡು ಓ ಪರಂದು ಒಂಜಿ ಪರಂದು ರಡ್ಡು ಚೋಲಿ ಅಂದ ಗುರುಕುಲೆ, ಎನ್ನ ತಪ್ಪತ್ತು ಆಯನ ತಪ್ಪು ಯಾನಿಕೆ ತಪ್ಪು ದಾದ ಉಂಡು ಮನಿ ಆ ಎಂಚ ಉಂಡು ಈರ್ ಎಂಚ ಅಂಡಾರ ಹಾ. ಈರ್ ಪರಂದು ಅಂಗಡಿ ಇಡ್ಡೆತ್ತ ತಿನ್ನಾಗ ಹಾ. ಚೋಳಿ ತಿನ್ಪರ ಇಜ್ಜಿ ಹಾ ಹಾ. ಪರಂದು ತಿಂದಾರ ತಿಂದೆ. ಅಂದ ಅವು ರಡ್ಡಿ ತಿಂದ ಒಂಜಿ ಆಪು ಚೋಲಿ ಬೇತೇನೆ ಚೋಲಿ ಹಾ, ಇಜ್ಜೆ. ಚೋಲಿ ಬೇಕು. ಆಯ ಪನ್ನೆಟ್ಟು ತಪ್ಪುಂಡ ರಡ್ಡು ಪರಂದು ಬಂಡೆ ಒಟ್ಟುಗು ನಾಲ್ ಪರಂದು ಬಂಡೆ ರಡ್ಡು ಪರಂದು ರಡ್ಡು ಚೋಲಿಲ್ಲ ಏತಾನು ನಾಲ ಹಾ, ಏಕೋ ಮಗ ನಿನ್ನ ಇದಕ್ಕೆ ತೆಲ್ಪುನೇ ದಿನ ಇವ ತಿಗಲ ತೆಲ್ಪು ಯಾನ ತೆಲ್ಪುನ ಉತ್ತರ ಬನ್ನಡು ಬೊಕ್ಕ ಹಾ. ತೆಲ್ಸಿನ ತೆಲ್ಪುನತ್ತ ಅರ್ಥ ಮಲ್ತಲ್ಲ ವಿಷಯ ಅರ್ಥ ಮಲ್ತೊಲ್ಲ. ನಿಕ್ಕಲ್ನೇಟ್ ಅರ್ಥವು ಅಪಾರ್ಥವು ನಿಂಗೆ ಗೊತ್ತ ಬೊಕ್ಕ ಇರು ಗುರುದಾಯ ಗುರು ಏನ್ ಗುರುದಾಯ. ಮಲ್ಪೆ ಗುರು ಏನ್ ಮಲ್ಪೆ ಇರೇ ಶಿಷ್ಯ ಆತುಲಿತ ಎಂತ ಗುರು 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 ಬೊಕ್ಕ ಎಂಕ್ಲೇನ್ ಬನ್ನೊಲಿ ಐನ್ ಎನ್ನದ ನಿಕ್ಕ ಪ್ರಶಾಂತಡ ಬಗ್ಲು ತುಳಿಯತ್ತ ಎಂಕ ಅವು ಮತ್ತೆ ಗೊತ್ತಿಲ್ಲ ಉಂಟು ಒಂಜಿ ಪ್ರಶ್ನೆ ಬುಡಿ ಹಾ. ಐಟ್ ಗಲಾಟೆ ಆಪುನ ಲಕ್ಷಣ ಉಂಡು ಬುಡ್ಚ ಕಾರಣಾಂತರದಿಂದ ರದ್ದುಗೊಳಿಸಲಾಗಿದೆ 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 ರಡ್ಡಿ ಒಂಜಿ ಅವ ಪರಂದು ದೇಶ ಬುಡ್ಕ ಬರಂದು ಸೈಯಡ್ ಸನ್ನಿ ಮೀನು ಅಂದ್ ಸೈಪುನ ದಿನ ತಿನ್ನುದಾತಿದ ತಿಂದಿನ ಜನ ಸೈಯಡ್ ಒಂಜಿ ಪಂದಿನ ಬತ್ತೊಂದು ಉರ್ದೋಯ್ತಾರ ಜಾಗುತ್ತೆ ಇತ್ತ ಇರ್ಲ ಇನ್ನೆತ್ತ ಬನ್ನಿ ಜಿಪ್ಪು ಇರೆಗಳು ಹಾ ನನ್ನಂತ ಪ್ರಶ್ನೆಗೆ ಪಂದಿನ ಪತ್ತೊಂದು ಉರ್ದೋಚು ನಾನು ಹಾ. ಐತೆ ಒಂಜಿ ಚರ್ಚಾರ ಅಲ್ಲಿ ಒಂಜಿ ಪ್ರಶ್ನೆ ಇತ್ತ ಸಮಾಧಾನ ಇಜ್ಜಿ ಹಾ, ಇತ್ತ. ನಾನೊಂಜಿ ಪ್ರಶ್ನೆ ಬೇತೆ ಪ್ರಶ್ನೆ ಅವು ಬೇತೆ. ಎಷ್ಟೇ ಪ್ರಶ್ನೆ ಹಾ, ಈ ಈ ವಿಷಯನೇ ಬುಡ್ಕ ಬುಡ್ಕ ಈತ ಇಲ್ಲು ಲೆಕ್ಕ ಮಲ್ತವಲ್ಲ ಇಲ್ಲು ಲೆಕ್ಕ ಮಲ್ಪುನ ಅಂದು ಕ್ರಮ ಉಂಟು ಗೊತ್ತಿಲ್ಲ ಹಾ? ಇಲ್ಲ ಅಲ್ಕುಳು ಲೆಕ್ಕ ಅಲ್ಕುಳು ಇಲ್ಲ ಕಾಂದ ಮಲ್ದಾರ ಮಲ್ದ. ಏತುಂದು ಏತ್ ಏತ್ ಮಲ್ದಾರ ಎಂಚಿನ ತೋಜ ಇಲ್ಲಿ ಲೆಕ್ಕ ಅಲ್ಪ ರೇಟ್ ಹಾಡು. ಮಲ್ದೆ ಒರ್ಂಬ ಇಲ್ಲಿ ಲೆಕ್ಕ ಮಲ್ದೆ ಒರ್ಂಬ ಇಲ್ಲಿ ಐಟ್ ರಡ್ಡಿ ಇಲ್ಲಿಗೆ ಬಣ್ಣ ಕೊಡ್ತೇವೆ ಬೊಕ್ಕ ಒಂಜಿ ಒಕ್ಕೆಲ ಬಾತೀನಿ ಈ ಚಿಂತೆ ಲೆಕ್ಕ ಮಲ್ತೊಂದು ಪೋಯ ರವಿಯನ್ನ ನೆಲ್ಲೆಡೆ ಪೋಯ ಅಲ್ಪ ಜನ ಮಕ್ಕಳು ಒಂದು ಭಜನೆ ಅಲ್ತೊಂತೇವೆ ಬುಕ್ಕ ಲೆಕ್ಕ ಆಲ್ತಿದ್ದೆ ಅಲ್ಪ ದಿಸಿದ್ದಾರೆ ಬೊಕ್ಕ ನಿಂಗೆ ಬೋಯ್ಗುಡ್ಲೆ ಭಜನೆ ಲಾಕ್ಕದ ನಿಂಗುದು ಒರ್ರ ಅಕ್ಲೆಗೆ ಭಕ್ತಿ ಉಂಡಣ್ಣ ನಿನ್ನ ಲೆಕ್ಕ ನಿಂಗುಣ ವೆತ್ತಿ ಅಂತ ಒರ್ಂಬ ಯಾನ್ ಇಲ್ಲಲ್ಕುಳು ಒಂದು ಲೆಕ್ಕ ಅಂತಾರೆ ಅಂದೆ ಈ ಲೆಕ್ಕ ಅನ್ಕೊಂತಾನೆ ಬರೆದು ಕೊಡುವಂತಾರೆ ಲೆಕ್ಕ ಮಲ್ದೆ ಬರೆತಿದ್ದಿ ಇಲ್ಲಿ ಏತುಂಡು ಒಂದು ಲೆಕ್ಕ ಅಂತಾರೆ ಅನ್ನತ್ತು ಮನೆ ಲೆಕ್ಕಯ ಮನೆ ಲೆಕ್ಕ ಮಂಡ ಅರ್ಥ ಜನಕ್ಕೆ ಮನೆ ಲೆಕ್ಕ ಅಂಡ ಇಲ್ಲ ಅಲ್ಕುಲ್ ಒಂದು ಬರೀತು ನಾಜಿ ಗುರು ಏರ್ಪೆ ನಾನು ನೀರು ಮನೆ ಪೂಜೆ ಇರತ್ತೆ ನಾನು ಪಂಡ್ರವಿ ಎಂಕು ಶುರು ಆದಂತೆ ಬಂಗ ಆಯ್ತು ನನ್ನರ ತಿಕ್ಲಿ ನಿಂಗೆ ಮರಳು ಪೂರ ಬಿರ್ತಾವೆ ತಿಕ್ಲಿ ಈರೆ ಲೆಕ್ಕ ಅಲ್ಕೋರ ಅವತ್ತು ಬನ್ನಿ ಈರ್ತನೆ ಕಲ್ದಿನತಿ ಈರ್ತನೆ ಕಲ್ದಿನ ಗುರುಕುಲೆ ಯಾನ್ ಇಂಚಿನ ಈ ರದ್ದು ಪ್ರಶ್ನೆ ಕೇಂದ್ರತೆ ಹಾ. ಯಾನ್ ಈ ಪ್ರಶ್ನೆ ಕೇಂದ್ರ ಎಂಬ ಖುಷಿ ಆಯ್ ನಾವು ಹಾ. ಏಪಲ ಅಮ್ಮನ ಮೀರ್ಸವನ ಮಗೆ ಬಿಟ್ಟೋಡು ಬಿಟ್ಟೋಡು. ಗುರುನು ಮೀರ್ಸವನ ಶಿಷ್ಯವು ಏನ್ಗಳು ತಯಾರಿಲ್ಲ ಆಟೆಗೆ ಗುರು ಎನ್ನ ಸಾರ್ಥಕ ಗುರುಕುಲೆ ಹಾ, ಇತ್ತೆ ನಮ್ಮ ತಂಜಿ ಸಜ್ಜಿಗೆ ರೊಟ್ಟಿ ತಿನ್ಪ ಇಂದುಲ ಎನ್ನಿಯೋಡ ಹಾ, ಎಣ್ಣೆನತ್ತು ಎಣ್ಣಿನ ತಿನ್ನ ರಂಡು ಇತ್ತೆ ಸಜ್ಜಿಗೆ ರೊಟ್ಟಿಡು ಸಜ್ಜಿಗೆ ಪುಂಡು ಕೋರಿ ರೊಟ್ಟಿಡು ಕೋರಿ ಒಳುಪುಂಡು ಎಡ್ಡೆ ಸಜ್ಜಿಗೆ ರೊಟ್ಟಿಡು ಸಜ್ಜಿಗೆ ಇಪ್ಪುಡು ಕೋರಿ ರೊಟ್ಟಿಡು ಕೋರಿ ಒಳುಪುಂಡು ಕೋರಿ ರೊಟ್ಟಿ ಕೋರಿ ಇಪ್ಪುಜಿ ಬೇ. ಇಪ್ಪುಂಡು ಒಳುಪುಂಡು ಆ ಎನ್ನಂದಜಿ ಬಟ್ಟಲ್ಗೆ ರೊಟ್ಟಿ ಬಾರ್ದು ಬರಿಗೆ ಕೋರಿ ಮಾಡುವ ಇರು ಸೋತೆ ಅಂದತ್ತಲ್ಲಿ ಬನ್ಪೆ ಆಂಡು ಮಾರೆ ಅನ್ಸೋತೆ ಸೋತೆ, ಆ. ಎಂಕು ನಾ ಓಳು ಉಂಡು ನೋಡು. ಬನ್ಪೆ ಬನ್ಪೆ ಬನ್ಪೆ. ಇತ್ತೆ ಕೋರಿ ರೊಟ್ಟಿಡು ಕೋರಿ ಒಳುಪುಂಡು ಬಣ್ಣ ಕೋರಿ ರೊಟ್ಟಿದ ತೊಟ್ಟೆ ಪುಂಡತಿ ಐತ ಉಳ್ಳಾಯ್ಡು ಒಂಜಿ ಈತ ಮಲ್ಲ ಕಾಕಾಜಿಡು ಕೋರಿ ರೊಟ್ಟಿಂದ ಬರೆದು ಕೋರಿದ ಚಿತ್ರ ಮಲ್ತು ಉಪ್ಪಿರು ಕೋರಿ ಅಲ್ಪ ಪುಂಡು ಮಕ್ಕಳಿಗೆ ಐನು ಕಾಜಿ ಮಲ್ಪಣೆಗೆ ಆ ಕಾಕಾಜಿಗೆ ಚೂರು ಸಾರದಿ ತೋಲೆ ಓ ಮರ್ಲ ಯಾನ್ ಜೀವದ ಕೋರಿ ಇಪ್ಪುನ ಜೂತ ಕೋರಿಯ ಜೂವದ ಕೋರಿಲ ರೊಟ್ಟಿಲ ಇರುವತ್ತೈನಕ್ಕೆ ಕೊರಿಯರ ಅಂಗಡಿದಾರಿಗೆ ಮಂಡ್ಯಗೆ ಮರ ಬುರ್ದುಂಡ ಈಯೇ ಪೋದು ಕಣ್ಣು ಗುರುಕುಲೆ ಇತ್ತೆ ಎಂಕ್ಲೆ ಎಂಕ್ಲೆ ಎಂಚ ಇತ್ತೆ ಯಾನ್ ಕಲ್ತಿನಿ ನಿಗಲ್ ತೋಜವಡೆ ಐದು ಬೊಕ್ಕ ನಿಗಲು ನಾನ ನಿಗಲೇನು ಯಾನ್ ಮೂಳು ಜೀವನ್ರ ಆಪುಜಿ ಗುರುಕುಲ ಅಂಚ ಪನ್ನೊಡ್ಚಿ ಗುರುಕುಲ ಎಂಕ್ಲ ದಾದನ ಎಂಕ್ಲ ಸೋತುದ ಬಂಡದ ಐಕೆ ದಾಯ್ತ ಅಲ್ಪೆರಪುಂಡು ಎಂಕ್ಲ ಎಂಕ್ಲ ನರಮ್ಮನೆ ಒಂಜಿ ಇಂದು ಬೋಡುದ ಎಂಕ್ಲನ ಗ್ರಾಚಾರ ಎತ್ತೆ ಎತ್ತೆ ಪುದಾಯ್ತ ಅಲ್ಪೆರಪುಂಡು ಓಲ್ ಪೋಂಡಲ ಉಂಬೆ ಅದು ಪೋಂಡ ನರಮ್ಮನೆಗೆ ಕಲ್ಪವನೆ ಮುಖ್ಯ ಅಂದ್ರೆ ಏತ ಕಲ್ತೆ ಮನ್ಪಣ ಮುಖ್ಯ ಒಂಜಾಯಿ ರಾವುಲ್ ಕುಳ್ಳೋಡು ದಿನ ತಿರ್ಲ ಅವಳು ಕೇನು ಜಿಗತ್ತ ಮಾರಾಯ. ಏನು ಜಿನ್ನ ಅಗ್ಲಿ ಗುರುಕುಲೆ ಅಸಲ್ದೆ ಎಡ್ಡೆ ಎಂಕ್ಲ ದಾಯ ಇತ್ತ ಎಡ್ಡೆ ಆಪುಜ ಗುರುಕುಲೆ ಈತ್ ಕಲ್ತಿಲ್ಲ. ಅಕ್ಲ ಅಕ್ಲೆಗ್ ಬಣ್ಣಗ ಜನ್ಮಗು ಬಣ್ಣಗ ಒಂಜಿ ಈತ್ ಬರೆದಿಪ್ಪು ಧರ್ಮಗ್ ಬಣ್ಣ. ನಮ್ಮ ಒಂದು ಗೂವೆಲ್ಡ್ ನೀರು ಏತುಂಡು ನಮ್ಮ ಪಾತ್ರ ಏತು ಮಲ್ಲೆಂಡ ಅದೇ ನೀರು ಬತ್ತನ ಗೂವೆಲ್ಡ್ ಇತ್ತಿನ ಪೂರ ಬತ್ತು. ಅದೇ. ಅನೆ ಬರಮ್ಮ. ಅನೆ ಬರ. ನಿಕ್ ಅನೆ ಬರ ಎಲ್ಲಿಯ ಕತೆ ಬಂತ? ದಾದೆ? ಈ ನಿಕ್ ನಲ ಚಕ್ರವರ್ತಿನ ಕತೆ ಗೊತ್ತುಂಡ? ತಾನೆ ನಲ ಹತ್ತರ. ನಾಲ್ ಚಕ್ರ. ಪತ್ತೊಂಜಿ ಇತ್ತೆ ಪತ್ತೊಂಜಿ ಪದ್ರಾಡದನ್ನ ನೆಲ ಚಕ್ರ. ಯಾ ನಿಂದ ಕ್ರಯಗೆನ್ನೆ. ಅಯ್ಯೋ ಓ ಇದು. ನಿಕ್ ಪರ್ಬಗಾರಿಲ್ಲ ನಲ ಚಕ್ರವರ್ತಿ. ಆಹಾ ಚಕ್ರವರ್ತಿ. ಪುರಾಣದ ಒಂಜಿ ಮಹಾರಾಜ ಕತೆ ಗೊತ್ತುಂಡ? ಅವು ಗೊತ್ತು ಜಂಕು. ಈ ನಲ ಚಕ್ರವರ್ತಿ ಮನ್ಪಿನೆ ಸೋತುದು ಆ ಅಕೇರಿಗೆ ಬೋದು ಬುಕ್ಕೊಂಜಿ ಅರಸುಳ್ಳಲ್ಪ ಕುದುರೆ ಕಾಪುಣ ದುಂಕಿ ಅಣೆ ಬರ. ಅದು ಅಣೆ ಬರ ತುಲ ಚಕ್ರವರ್ತಿ ಆಯ್ನೆ ಆಯರ್ದ ತಿತ್ತಿತ್ತನ ಒಂಜಿ ಸಾಮಂತೆ ಅರಸು ಋತುಪರ್ಣೆ ಬನ್ಪುಣ ಏನಲ್ಪ ಬೋದು ಕುದುರೆ ಕಾಪುಣ ದುಂತಿ ಆಯರ್ದು ಕಾಡಿಗೆ ಬೆಟ್ರ ಕತೆ ಮಸ್ತುಂಡು. ಉಂದು ಉಂದು ಅಮ್ಮ ಅಂದು ಗೊತ್ತು ನನಗೆ. ಅವು ಗೊತ್ತು. ಹಣೆ ಬರ. ಅಂದಿ ಮುಖ ಬೇಟೆಯಿಂದ. ಸತ್ಯ ಹರಿಶ್ಚಂದ್ರ ಗೊತ್ತುಂಡ? ಹರಿಚಂದ್ರ ಹರಿಚಂದ್ರನ ಗೊತ್ತು ನಿಂಗೆ. ಹಾ ಹರಿಚಂದ್ರನ ಗೊತ್ತುಂಡು. ಸಾಲ ಅವರು ಅವ ಆಟ ತೂತೇನೆ ಹರಿಚಂದ್ರನ್ ಬ್ಯೋ ಮಾಮನ ಹರಿಚಂದ್ರನ ಆಟ ತೂತೆ. ಹರಿಚಂದ್ರ ಅರಿವೆ ಗೊಬ್ಬ ಅದನ್ನ. ಅತ್ತದ್ದು ಹರಿಶ್ಚಂದ್ರ ಗೊಪ್ಪ ಆಟ. ಆಟ ಹರಿಶ್ಚಂದ್ರ ಐತೆ ಆಟ ಹುಡುಕುತ್ತಂದೆ ಗುರುಕುಲೆ ಆಟೋಡ ಹರಿಚಂದ್ರ ಲಂಚನೆ ಕಡೆಯಕ್ಕೆ ಸೋತದ್ದು ದಾಲ ಇಚ್ಚಂತೆ ಆ ಇಲ್ಲ ಹಿಡಿದು ಲೊಕೇಶನ್ ಪಾಡಂ ಪೋಯಿನಿ. ಈನಿಗೆ ಆ ಏ ಸೋತೆತ್ತ ಪೆಟ್ಟು ಅಲ್ಪ ಬತ್ತದ ಗೊಬ್ಬಿ ಗೊಬ್ಬುದನ ಪುಸ್ಕಲ ಕೊಂಬು ಪುಸ್ಕೆ ತೇಲ ಎಮ್ಮಿಕ್ಕಿ. ಪುಷ್ಪರಾಜಯ. ಪುಷ್ಪರಾಜ. ಪುಷ್ಪರಾಜನ ಚಿಕನ್ ಗೊಬ್ಬ ಸೋತು. ಓ ದೇವರ ಪುಷ್ಪರಾಜ ಕುಕ್ಕಾಚೇದ ಪುಷ್ಕಲೆ. ಹಾ ಒಟ್ಟಿಗೆ ಲೊಕೇಶನ್ ಪಾಡಂ ಪೋಯಿನಿ ಗುರುಕುಲೆ ಲೊಕೇಶನ್ ಪಾಡಂ ಪೋಯಿನಿ. ಏರಿನ ಪಡೊಂದು? ಮಗನೇ ಲೊಕೇಶನ್ ಪುಗೆಲ್ಟ್ ಪಾಡಂ ಪೋಯಿನಿ. ಈ ಬಣ್ಣಿನ ಪಾಡೊಂದು ಕಡಲ್ ಕೊಣಜೆಟ್ ಒಂಜಿ ಸುತ್ತು ಬತ್ತನೆ ಯಾವ ಅಂದನೇಗ. ಮಗೆ ಯಾನು ನೆಟ್ಟ ಬಾರ ಅನ್ಬಿಡು ನೆಟ್ಟ. ಮಗೆ ಲೋಕೇಶ್ ತಾಯನ. ಓ ದೇವರ ಲೋಕೇಶ್ ಅತ್ತು ಮಾರ ಲೋಕೇಶ್ ಏರ್ನ ಮಗೆಯ. ರೋಹಿತ್ಯ. ಲೋ ರೋಹಿತ್. ರೋಹಿತ್ ಸಸಿತ್ಲ ಮೇಲೆ ಹೊಡಿಪುರಿ ಲೋಹಿತ ಅಸ್ವೆ. ಬುಕೇರಿ ಅಂಚ. ಅಯ್ಯೋ ದೇವ ಎಂಕತಿ. ಆ ಗುರುಕುಲ ಈರೆಗಿತ್ತ ಎಂಕ್ಲೇನ್ ಪರೀಕ್ಷೆ ಮಲ್ತದ ಈರೆಗೆ ಈರೆಗ್ಲ ಬಚ್ಚಿದಪ್ಪು ಎಂಕ್ಲೆಗ್ಲ ಬಚ್ಚಿದ್ರು. ಕೊಡಿ. ಈರ್ನಾಡೆ ಒಂಜಿ ಪಾದ ಸೇವೆ, ಅಪ್ಪದ ಸೇವೆ, ಅಪ್ಪದ ಸೇವೆ, ಆ ಪಾದ ಸೇವೆ. ಅಪ್ಪದ ಸೇವೆ ಮಾಡ್ಬಿಟ್ಟು ದೇವಸ್ಥಾನ ಕೊಡು. ಗುರುಕುಲೆ ಎಂಕುಲು ನಿಜವಾದ ನಾನು ಕಲ್ಪೊಡತಿ ಒಂದೊಂತೆ ಕಲ್ದ ನಾನೈತೆ ಈರ್ನ ಕಾರ್ ಪಕ್ಕದ ಕಲ್ ಎಂಕಿ ಕಾರಿ ವಾಮನ. ಈ ಪಾದ ಪುಣ್ಯಪಾದ ಈ ಪಾದ ದಿವ್ಯ ಪಾದ ಈ ಪಾದ ಪುಣ್ಯಪಾದ ಈ ಪಾದ ದಿವ್ಯ ಪಾದ ಈ ಪಾದ ಪುಣ್ಯಪಾದ ಈ ಪಾದ ದಿವ್ಯ ಪಾದ ಯಾತ್ರೆ ನಿರ್ಮಲ್ತಿ ಪಾದ ಯಾತ್ರೆ ನಿರ್ಮಲ್ತಿ ಪಾದ ಈ ಪಾದ ಪುಣ್ಯಪಾದ ಈ ಪಾದ ದಿವ್ಯ ಪಾದ ಈ ಪಾದ ಪುಣ್ಯಪಾದ ಈ ಪಾದ ದಿವ್ಯ ಪಾದ. ಉತ್ತಾವು ಉತ್ತಾವು ಈ ಕರ್ಮಡು ಕಾಣೋ ಬರುತ್ತೆ ನಂಬೆ. ಎಂಚಿನ ಮರೆ ಅಂಚ ಪಾದ. ಅಮನ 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 ಈತ ಈ ಏನಾರ್ದು ಮಲ್ಲೆ ಆತ ಈತ ತೂಕ ನಿಕ್ ಎಲ್ಲಿಯ ಕಾರ್ ಕೊಡ್ತೀನಿ ನಿಕ್ ಎಂಟು ಮಲ್ಲ ಕಾರು ಉಂಡವು ನಿಕ್ಕ. ಮಲ್ಲ ಕಾರು ಮಲ್ಲ ಕಾರು ಉಂಡು. ಯಾನೆಂಚಿನ ಅಂಗವಿಕಲೆ ನಂಬೆ ಒಂಜಿ ಕಾರ್ ಮಲ್ಲೆ ಒಂಜಿ ಕಾರ್ ಎಲ್ಲಿ. ಉನ್ನೆಂಗ್ ಕೊಡು ಉನ್ನೆಂಗ್ ಕೊಡು ಅವನಿಕ್ಕಾನ ಈ ಅವನಿಕ್ಕಾನ ಕಲೆ ಕಲೆ ಉಂಟು. ಕಲೆ ಕಲೆ ಉಪ್ಪುಂಡು ಹೊಡ್ಸು ಹೊಡ್ಸ ಅಲ್ಲ. ಎಲ್ಲೂ ಆತ. ಏ ಒಂದಟ್ಟಿ ಎಲ್ಲ ಹೊತ್ತು ಮೆಲ್ಲ ಹೊತ್ತು ಗುರುಕುಲ್ನ ಮೆಲ್ಲ ಹೊತ್ತು ಅವ ಆ ನಿಗ್ಲ ಪಾದ ಸೇವೆ ಎಂಕದಲ್ಲ ಆವಡು ಮುನಿ ನಿಗ್ಲ ಮಗಳು ಹೊರಡ ಬುದ್ಧಿವಂತೇರ ಅತಿ ಯಾರು? ನಿಕ್ಕೆ ಕಾರ್ ಕೊಡ್ತು ಜವರು ಬೊಕ್ಕ ಎಂಕೊಂಜಿ ಕಾರ್ ಬೊಕ್ಕ ಈ ಕಾರ್ ಬೊರ್ಲುದ ಕಾರ್ ನೀದಿ ಒಂದು ವೈಕಿಲ ಬೊರ್ಚ. ಮುಟ್ಟುಲೋಡಿತ್ತೆ ನಾನ ಇರ್ ಪಾತೇರಿ ಅನ್ನೋತ್ತುಲೆ ಮುಟ್ಟೊಡ್ಡಿ ಎನ್ನ ಕಾರ್ಗೆ ಕಡಾಕ್ಯ ನಾನ ಮುಟ್ಟೆಣ್ಣ ಜಾಗ್ರತೆ. ಹಾ ತುಲ ಎನ್ನ ಕಾರ್ ತುಲ ಎನ್ನ ಕಾರ್ ತುಲ ಕಾಣ ಮಲ್ಲದೆ ಏ ಅವಿಂದೆ ಹೋಯ್ತು ಕೊರ್ಲಿ. ನೀರು ಮಂಜು ಕೊಡ್ತಿ ನೀರು ಅಪಗ ಅಪಗ ಪಾತ್ರೆ ಬನ್ನಿ ನೀರು ಒಂಚೂರು ಮೂಂಕುಗಳ ಕಟ್ಟಿ ದೇವರು ದೇವರು ನೀರು ಎಂಗ್ಲೆ ದೇವ್ ಡ್ರೈವರ್ ಲೆಕ್ಕ ಕುಳ್ಳು. ಇರು ಡ್ರೈವರ್ ಲೆಕ್ಕ ಕುಳ್ಳು. ಡ್ರೈವರ್ ಲೆಕ್ಕ ಕುಳ್ಳೋಡು. ಮುಖ ನನ್ನ ಮುಟ್ಟಾಡ್ತೇನೆ ನೀರು ಮಂಜು ಕೊಡ್ತಿ ಹೌದೇ ಹೌದಾ ಕೊನತ್ತಿನ ಬಂಡ ಎನ್ನ ಕಾರ್ ಬಿ ಹಾಕ್ಯತ ಐಕೆ ಈ ಕಾರ್ ಎನ್ನ ಕಾರ್ ಹಾಕೋಣ ಈ ಎನ್ನ ಕಾರ್ ಈ ಗುರು, ಈ ಗುರು, ಈ ಕಾರ್ ಎಲ್ಲ ಜಾಗೃತೆ ಬೊಕ್ಕ? ಎನ್ನ ಕಾರ್ ಎನ್ನ ಕಾರ್ ಅತ ಅವು ಒಂದು ಎನ್ನ ಕಾರಿಗೆ ಈ ಹಾಕಿ ಅತ ಮಲ್ಲ ಬಾತೇರೆ ಅಲ್ಲಿ ನೆತ್ತನೆ ಇತ್ತು ಮಲ್ಲ ತುಂಡುಕೊಂಡು ನನ್ನ ಕಾರ್ ಕಾರ್ ಈ ಕಾರ್ಗೆ ಹಾಕ್ಯಾತ ಎನ್ನ ಕಾರ್ಗೆ ಗಂಟೆಡ್ ಹಾಕ್ಯಾತ ನಿನ್ನ ಕಾರ್ನ ಕೂದೆಯಲ್ಲಿ ಯಾನು ತುಕ್ಕ ನೀನಲ್ಲಿ ದಾನೆ ಅಂತ ಹೇಳ್ತೀರಿ ಈ ಕಡ್ತಿ ಹಾ ತುಕ್ಕ ತೀರ್ ನನ್ನ ಕಾರ್ ಕಟ್ಟಿ ಅಲ್ಪೆರ ತಂದನ ಮಂದನ ಧೋಮಲ ಕಲ್ಪುಲ ಬಿಚ್ಚಿ ಎಪ್ಪುನ ಕುಂದಿದ ತಂದನು ಕಲ್ಪವೇ ಹಪ್ಪಿನ ಕೇಳಲೆ. ಜೋರು ಬೇ ಆರೆ ಕಡ್ತೋನು ಇವರಿಗೆ ಐನಿನ್ ಜೋರು ಕೊರೆ ಕಡ್ಪು ಇತ್ತ ಇದಿನ ಹೆಂಗ್ ಕಡ್ಪ ಜೋರು ಮಾರಿ ಸಂತಾನ ಇರಿದೆ ಬೆಚ್ಚಾಯಿ ಬೆಚ್ಚ ಒಂದ ನಿಕ್ಲ ಆನ ಕಾರು ಎನ್ನ ಕಾರು ಇಂದು ಕಾರು ಏನು ಒಂದೆ ಇಂದು ಕಾರು ಏನು ನಡ್ಲ ಏನು ಒಂದೆ ಏರ್ನ ಕಾರ್ ಇಂದೆಣ್ಣವು ಏ ಎನ್ನ ಎನ್ನ ಕಾರ್ ಏತ್ ಕೊರ್ಲು ನಲಿಪುಂಟುಲ ನಿನ್ನ ಕಾರ್ ಉಂತಿನ ಒಳ್ಳೆ ಉಂಡಲ್ಲ ಮರ್ಲೆ ನಿನ್ನ ಕಾರ್ದ ಬೀರಿಯಲ್ಲಿ ಎಲ್ಲಿ ಕೊಡುವೆ ಬೀರೆ ಬೆಚ್ಚಂಡೆ ಗುರುಕುಲೆ ಬೆಚ್ಚ ಒಂದೆ ನಿಕ್ಲು ಆನ ಕಾರು ಎನ್ನ ಕಾರು ಪೋಪುಣ ಎನ್ನ ಕಾರು ಗೊತ್ತುಂಟ ಬೊಕ್ಕ ಇವ್ರು ಎಂಕ್ಲೆ ಬರ್ತಿಂಡೆ ಒತ್ತಿಲೆಯಲ್ಲಿ ಅದು ಪೂರ ಇಪ್ಪು ಗೊತ್ತುಂಟ ನಿಕ್ಲೆ ಕೊನ್ನ ಹತ್ರ ನಿಲ್ಲೇನು ಮೂಲ ದೀವೊಂದೆತ್ತ ಇರು ಸೇವೆ ಮಲ್ಕೊಡ್ ಪನ್ನೆ ನಿಕ್ಲ ಸೇವೆನೇ ಬರ್ಚಿ ಯಾ, ಗುರುಕುಲೆ, ಗುರುಕುಲೆ. ನಿಕ್ಲ ಸೇವೆ ಎನ್ನ ಸಾವು ಅಪ್ಪುನು ಬರ್ಚಿ ಗುರುಕುಲೆ ಇನ್ನು ಈ ಸರ್ತಿ ಮರ್ಯಾದೆ ಅಂತಾನೆ ನಿಕ್ಲಾದು ಪಯರ್ ಪಯರ್ ಗುರುಕುಲೆ ನನ್ನ ಕಡಪಲೆ ನನ್ನ ಕಡಪಡೆ ಓ. ಎಂಕ ಗತ್ತಿತ್ತಿ ಗುರುಕುಲೆ ನಿನ್ನನ್ನು ಊರು ದುಮ್ಮು ನಿನ್ನನ್ನು ಕಡಪ ಈ ದಾಲ ಮಲ್ತರು ಏ, ಗುರುಕುಲೆ ಏ, ರಸ ಗೀಸ ಉಂಟು ದಾಯ್ತಾಲ ಮಾಡ್ಬೇಕು ದಾಲ ಗತ್ತಿತ್ತಿ ನಿನ್ನ ರಸ ನೀ ಸರ್ತಿ ಉಂಟಾವೆ ಎನ್ನದಾದ ಮರ್ಯಾದೆ ಮುಲ್ಪಾಡ್ದು ನಿಕ್ಲಾದ ಪಯರ್ ಪಯರ್ ಇಜ್ಜು ನಂಡ ಅವಳು ಬಾಕಿಲು ತೋರ ತರಡು ಜನ ಅಕ್ಕಳೆಲ್ಲ ಲೆತ್ತ ಬರ್ತದೆ ಕಂಟೆಯಲ್ಲಿ ಕೈ ಬಾರ್ದು ನೂಕಾವೆ ಹೋಯ ನೀ ಕೇಕ್ ಪನ್ನಡು ಪೋ ಹೋಲ, ಬಾ. ಆ ಕಾರಣ ನಿನ್ನ ಮುಲ್ಪತ್ತಾಜ ಅಂತ ಖಾರ್ಗ ಕೋತ ಪೋಯ ತೂಪೆ ಮೋನೆ ತೂಪೆ ದಾಲ ತಿರಿಕಿ ಪರಿಯಾರತಿ ಈ ದಾಲ ಬೆಂದಿದ ಪೋ ಮೋನೆ ತೂಪ ಪೋ ಇದೇ ನೀವು ಎಷ್ಟು ಅರಿಬಿಡಿ ಇದೆಲ್ಲ ಇದೆಲ್ಲ ಹೋಯ ಪೋ ಅವು ಎನ್ನನೆ ಹಾ ನಿನ್ನ ಕಾಲ್ ಕೊಂಡು ನಿನ್ನ ನಿನ್ನ ಹಿಡಿಯಲ್ಲ ಓ ಪುಣ್ಯಾತ್ ಹಿಡಿಯಲ್ಲ ನಿನ್ನ ನಿನ್ನ ಮಾತ ಕಟೊಂದು ನಮ್ಮ ಇಂಚಾತಿನಿ ಸೆಬೆ ಎಂಚಿನ ಎಂತಲ್ಲ ಏನಕ್ಕೆ ಇದ್ದಾರೆ ಎನ್ನದಾಳ ಬಾಗತ್ತೆ ಈ ಒಣಸುದಲ್ಪ ಒಂಜಿ ಉಸ್ತುವಾರಿ ಮಲ್ಕೊಂಡು ನಿಂತುತ್ತಾರ ಹೌದೇ ಈ ಪಂತ್ಯಗು ನಿಜವಾದ ನಾನು ಪಂತ್ಯ ಪುಂಡು ಈ ಪಂತ್ಯಗೆ ಕಜಿಪು ಅದೊಂದು ಪಿದಾಡು ಎಣ್ಣ ಅವರಿ ಮಲ್ಲ ಅನ್ಯಾರಪಣಿ ಹೌದಾ ಬಾವು ಕಜಿಪು ಓಡವು ಅವು ಈ ಪಂತ್ಯ ಐಟ ಸಾರ್ಥ ಬಾಡೆ ಬೊಕ ಓರೇರ ಬಂಡ ಕಜಿಪು ಚೆಲ್ಲುಜ ಏ ನಿನ್ನಿಂದ ಚೆಲ್ತಲೇ ಗುರುಕುಲೆ ಅವು ಆಯ್ ಆಯ್ ಪನ್ನೆ ಆಯ್ ಪನ್ನೆ ನೋವು ಅನತ್ತು ಈ ಒರಿ ಇತ್ತನೆಲ್ಲ ಬಾಕಿದ ಜೋಕುಳ್ಳ ಅಲ್ಲ ಪೇರ್ ಅದು ಯಾನ್ ಸಮ ಬರ್ಚಿ ಮರ್ಯಾದೆ ಇಡುವು. ಈ ಸರ್ತಿ ಒಂಜಿ ಬರ್ಚಿ ಈ ಸರ್ತಿ ತತ್ತದಲ್ಲ ನಿನ್ನೊಟ್ಟು ಉಂಟೆ ಒಂಜಿ. ಒಂಜಿ ಈ ಬೋಡು ಇಜಿನೇ ಆಗಿ ಒಂಜಿ ಒಂಜಿ ಗುರುಕುಲೆ. ತಾತದಲ್ಲ ಎಂಕು ಭಯ ಭಯ ಯಾನಂಜಿ ಆಗಿ ತಿಂಗಳು ಗಾಡಿ ಉಂಡೆ ಅಂದೆ ಮಣಿಪಂದ ಹೇಳ್ದಿನ ಭಯ ಮರ್ಯಾದೆ ಇಡುವು. ಅದೇ ಈರ್ನ ಬಾರಿ ಮಲ್ಲ ಗುರುಮಠನೊಂದು ಯಾನೆ ಕೋಡೆ ಮುಟ್ಟ ಉಂತುಜ. ಉಂತ. ಉಂತುಜ. ಮೂಲೆ ಉಂತು. ಇಡೇ ಬರೋಡ್ದುಂಬು ಉಂತುಜ. ಉಂತ. ಎಲ್ಲೆರ್ದು ಉಣಯನ ಹೊರ ಪೋಲೆ ಪ್ರಪಂಚೋಡು ಈತ ಜನ ಉಂಡು, ಏರ್ಲ ಬಂಜಿ ಗಿಜ್ಜಂದೆ ಸೈತನ ಉಂಡ. ಇಜ್ಜಿ. ಮನ್ನಾನ್ಲ ತಿನ್ನುವೆ. ಈರ್ನ ಗುರುಮಠಟ್ಟು ನನ ಇರಿ ಎಂಡ ಬುಲ್ಪುದು ಬುಲ್ತುನ ಉಂತುಂದು ಬುಲ್ತಿನಲ ಉಂಟಾಯ. ಎಬೆ. ಗುರು ಈ ಪೋಯ ಏತ್ ಮಲ್ಲ ಗುರು. ಎಂಚ? ಇಂದ ಅಕ್ಕನ ತಪ್ಪತ್ತಿ. ಹಾ ಹಾ ಇಂದು ನಮ್ಮನೆ ತಪ್ಪು ದಾದ ಮಲ್ನೆಗೆ ತುಲೆ ಒಂಜಿ ಕಲ್ಲನ್ನು ನಮ್ಮ ಮೂರ್ತಿ ಮಲ್ಪೊಡ್ದಂಡ. ಆ ಕಲ್ಲು ಎಡ್ಡೆಬೋಡು. ಖಾಲಿ ಕೆತ್ತುನೇ ಬುದ್ಧಿವಂತೆ ಎಂದು ಕಲ್ಲನ್ನು ತೂವಂತೆ ಕೆತ್ತನೆ ಇಂಚನೆ ಆಪುಂಡು. ಶಿಲ್ಪಿಗೆ ಎಡ್ಡೆ ಕಲ್ಲು ಸಿಕ್ಕನ ಮಾತ್ರ, ಐನ್ ಕೆತ್ತೆರ ಗೊತ್ತಿತ್ತನ ಮಾತ್ರ ಅವು ಮೂರ್ತಿ ಆತು ಪೂಜೆಗವು. ಇಜ್ಜಿನ ಇಂಚನೆ ಒಂಜ ಪಂಚಾಂಗ ಪಾಡೋಡು, ಜನ ಜಾಲ್ಗ ಪಾಡೋಡು. ಮಾರಿ ಸಂತಾನೋಳು ನಾನಾಂಚೂರು ನಮ್ಮ ಆಲೋಚನೆ ಮಲ್ಪೊಡು. ವಾ ಕ್ಷೇತ್ರಡು ವಾ ಪಾತ್ರಗು ಏರಿನ ಲೆತೊನೊಳಿ, ಏರೆಗು ಒವೇನು ಕೊರೊಳಿ, ಇಜ್ಜಿನಂಡ ದಾನ್ಯ ಪುಂಡು ಬಿಡ್ಲೆ. ಮುಕ್ಕುಲಂತ ವಿಷಯ ತರೆ ವೆಚ್ಚ ಮಲ್ತನ ನಮ್ಮ ನನದ ಕಾರ್ಯಕ್ರಮ ಹಾಲಾವು. ಅಂದಪ್ಪ. ಜೋಕುಲು ನನ್ನ ತಿಕ್ಕಯನ. ಈ ಗುರು ಮಟ್ಟೊಟ್ಟು ಧೈರ್ಯ ಹೆಚ್ಚದ ಜೋಕುಲೇನು ಕಲ್ಪಾದು. ಮುಕುಲ್ನ ಎದುರು ಉಂತಾದ ತೋಜಾಯ್ಜಿ. ಯಾನಿ ಎಂಕಪ್ಪೆನೆತ್ತು ತುಲೆ ಕಾತು.